ಬಲೆ ತಿಳಿಪಡ ಅಪ್ಪನೊಂಜಿ ಟೀಮ್ ಮಾರೈತಿ ಒರಿ ರಾಜಲಕ್ಕ ಮನ್ಪುನು ಒರಿ ಮಂಗಲಕ್ಕಿಂಚ ಬರ್ಪುನು ಅಪ್ಪಗಾರ ಬಂದಿರಿ ಆ ಮಂಗಲಕ್ಕ ಬರ್ಪುನು ಮೇಲೆ ಗೊತ್ತಾಗ್ತದೆ ಅಪ್ಪಗನೇ ಬಂದಿದ್ದು ಕರಂಚಲ್ಲಿ ಬರುಂದ ತನಿಖ ಒಂದು ಮರಳು ಸರಿಯಾದ ಮರಳು ದಾನ ದೋಸೆಗಳು ಗೊತ್ತಾನ ದಾನೆ ಬಿರಿಯಾನಿ ತಿನ್ ಟೊಮೆಟೊ ಸಾರು ನೀರು ದೋಸೆ ಕೋರ್ ರೊಟ್ಟಿ ಮ್ಯಾಗಿ ಮಂತ ಟೊಮೆಟೊ ಸಾರು ಮಾಡಿ ಮ್ಯಾಗಿ ಏರ್ನ ಮದಿ ಮಂದಿ ಜೂರುಡು ಗುರ್ತೈಜಲ್ಲ ಪೊಂದಲ್ತ ಬೊಂಡ ಶಿವರಾತ್ರಿ ಬರುದು ಡೈಲಿ ಶಿವರಾತ್ರಿ ದೋಸ್ತಿ ನಕ್ಲ ಒಟ್ಟಿಗೆ ಉಪ್ಪನಾಗ ಮಾತ್ರ ಲವ್ ಅತ್ತ ಪಂತ ವಿಷಯ ಪುನತ ಈ ಮೆಟಲ್ ಅಲ್ಲಿಂದ ಹೋಚಿ ಸಿನಿಮಾ ಆಕ್ಟ್ ಮಂದಿದ್ದ ಶಾರ್ಟ್ ಫಿಲ್ಮ್ ಮಂದಿದ್ದ ಯಾನು ಡ್ರಾಮಾ ಡೈರೆಕ್ಷನ್ ಮಂದಿದ್ದ ದಾಲ ಮಂದಿಜಿ ಅಪ್ಪ ಸ್ಟಾರ್ಟ್ ಆಯ್ತು ಕಿನಿ ಮುಟ್ಟ ದಾದ ಅದುಲ್ಲ ನಾನು ಐಕೆ ಪೂರ ಅಲ್ಲ ಒಂಜಿ ಪಾಲು ಗೋಡೆ ಪೇಂಟಿಂಗ್ ಮನ್ಪುನು ಪೊಲೀಸ್ ಕೆಲಸ ಪೋತೆ ಟೈರ್ ದಂಗಟ್ಟಿದ್ದೆ ಬಾರ್ಡ್ ಕ್ಲೀನರ್ ಅದಿದ್ದೆ ವೇಟರ್ ಟ್ರೈ ಮಲ್ತೆ ಇರೆಗದಾಗಿ ಬೇಜಾರು ಐಕ್ದೆತ್ತೀನಿ ಹತ್ತು ಮಾರ ಈ ಫಿಲ್ಮ್ ಉಡುಪುನೊಂದು ಎಂಗಳು ಮಾತಾಡಕ್ಕೆ ಎಂಗಳು ಪನ್ಪ ಅಂಡ್ ಈ ಓಲ ಫಿಲ್ಮ್ ತೋಜೊಂದು ಇಜ್ಜ ಪನ್ನಾಗ ಬೇಜಾರು ಆಯ್ತು. Welcome back to the second episode of Talk on Wheels. So last episode we are bari gammat aatandi and ee episode la aate gammat out but itte onji edde movie indanaga aita opening shot edde podu aita design edde podu and of course aita prati frame edde podu. So ini nama aita design edde pare aita first opening shot edde pare nama ಒಂದು ದಿನ ಹೋಲ್ ಪನ್ನಾಗ at Kia Advait Kia, well of course you know, akala designing mast famous and idi vicharadadonda avanji wheels and feels vicharadadonda aikla mast famous. So this show, like I've always told, it's about great wheels, great meals and great feels. So welcome back. Ini yane kade pande frame edde podu opening, shot edde podu, design edde podu. So ini namada action cut pandre mast famous aina janolir but action yane palpe, cutla yane palpe. Let's begin the action. Hello and yes, in the first factor Kiag Vaida, Kiag Batti Bokka, we need to have a safe and a sound car. When you had a ride, of course, is a must for Talk on Wheels. So the great wheels that we have is the all new Kia Seltos. So all new Kia Seltos, Nikol Dumbu the Seltos for the This has got a bigger, bolder and wider ice cube LED projection headlamps undu aita ottige enhanced space one touch relaxation driver seat. So what you see undu mast comfortable and mulpa kuldina pagala bari comfortable undu and Trinity panoramic display aji airbags dottige barundu. So one of the safest cars panami. So safe car panni bokka, let's start the drive. This is our brand new show where we are here to take you to meet our next guest. Avu yaran nikul kaatandu for I will take you to our guest. Hello, chalo, bale, welcome. No, ini actually ವಿಷಯದಾದ ಬಂದಾಗ ಏನ್ಪಂಡೆ ಡೈರೆಕ್ಟರ್ ಅಂಚ ಎಡ್ಡೆಸ್ ಆರೆಗೆ ಬಂದಾಗ ಒಂಚೂರು ಪೋಡಿಕೊಂಡು ಜೀವದ ವಿತ್ತು ಪೋಡಿಕೊಂಡು ಕ್ಯಾಮರಾ ಪೋಡು ಅಂಚ. ಸೊ ಇನಿ ನಮ್ಮ ಗೆಸ್ಟ್ ಆಲ್ರೆಡಿ ಬರ್ತಾನೆ ನನ್ನ ಕಡೆ ಪಂಡೆ ಮಸ್ತ್ ಇಂಟ್ರೊಡಕ್ಷನ್ ಕೊರ್ಪುನ ಬುಡ್ಚಾರಿಗೆ ಅಗತ್ಯ ಇಜ್ಜಿದೆ ಪನ್ನಾಗ ಕೇಂದ್ರ ಬಚ್ಚದುಪ್ಪದೆ ಸ್ಟೇಜ್ ಹಿಡಿತೆ ಪೋಯಿನೋಲ್ ಬತ್ತಿನೋಲ್ ಕನ್ನಡ ಸಿನಿಮಾ ರಂಗಕ್ಕೆ ಮತ್ತೊಂದು ಹೊಸ ಕಳೆಯನ್ನು ತಂದುಕೊಟ್ಟಂತ ನಿರ್ದೇಶಕ, ಮಲಗಿ ಬಿದ್ದಂತಹ ಸಿನಿಮಾ ರಂಗಕ್ಕೆ ಮತ್ತೆ ಜನರು ವಾಪಸ್ ಬಂದ ಹಾಗೆ ಮಾಡಿದಂತ ನಿರ್ದೇಶಕ, ಮತ್ತೆ ಹಲವಾರು ಕಲಾವಿದರಿಗೆ ಒಂದು ಹೊಸ ಜೀವವನ್ನು ಕೊಟ್ಟಂತಹ ನಿರ್ದೇಶಕ, ಹಾಗೆ ಕನ್ನಡ ಸಿನಿಮಾದಲ್ಲಿ ಒಂದು ಹೊಸ ಭಾಷ್ಯವನ್ನು ಬರೆದಂತ ನಿರ್ದೇಶಕ. ಯಾವಪ್ಪ ನೋಡಿ ಖುಷಿ ಬರೋದು ದಾದ ಮನ್ಕೊಂಡು ಬಂದಿದ ಪಡಿ ನಮ್ಮೊಟ್ಟಿಗೆ ಒಂಜಿ ಆಕ್ಷನ್ ಕಟ್ ಪೂರ ಪಂಡದು ಒಂಜಿ ಸೂಪರ್ ಹಿಟ್ ಸಿನಿಮಾ ಕೊಡ್ತೇರಿ JP Thuminadu ಇಂಕಲೊಟ್ಟಿಗೆ ಸೂ ಫ್ರಮ್ ಸೋ ಇಲ್ಲಿ ಜೋಕ್ಲೆ ಹಿಡಿದು ಪತ್ತದು ಮಲ್ಲ ಪ್ರಾಯದಕ್ಕಲ್ಲ ಬಾಯ್ಡು ಒಂಜಿ ಉಪ್ಪುನಂಚಿತ್ತಿನ ಸಿನಿಮಾ ಮಸ್ತ್ ಕಮ್ಮಿ ಸಿನಿಮಾ ಅಂಚ ಮಾತ ಏಜ್ ಗ್ರೂಪ್ ದಕ್ಲೆಗ್ಲ ಅವು ಕನ್ವಿನ್ಸ್ ಆಪುಂಡು ಇತ್ತ ಮೊರಣಿ ಯಾನ್ ಪನೋಡು ಇರ ಒಂಜಿ ಎಲ್ಲಿ ಇಂಟ್ರೊಡಕ್ಷನ್ ಕೊರೋಡು ಏನ್ ಅಜ್ಜಿ ಇಲ್ಲಾಗ ಬತ್ತಿತ್ತೇರು ಅಂಚ ಆರು ಬೋರ್ ಅದು ಕುಂದಿತ್ತೇರು ಯಾರು ಅಂಚ ಟಿವಿ ಸುಮಾರು ಪಿಕ್ಚರ್ ತೂರ ಟ್ರೈ ಮಂತ ದಿ ಯಾರು ಬಣ್ಣ ಹೆಂಗಾಣ ಆರು ಪಾಪ ಬೋರ್ ಅದು ಕುಲೊಂದಿರ ಆರು ಒಂಜಿ ಪಿಕ್ಚರ್ ತೂವಾಡು ಅಂಚ ಒಂದು 2-3 ಪಿಕ್ಚರ್ ದಿಯ ಎಡ್ಡ ಪಿಕ್ಚರ್ ಅಂಚ ಆರು ಪಿಕ್ಚರ್ ಎಂಡನಗ ನಾನು ಹತ್ತು ನೀ ಎಡ್ಡೆ ಇಜ್ಜದ ಬಂದಿರು ಯಾನಪ್ಪಗ ಬೊಕ್ಕ ಇರಿ ದಾದ ದಿಯೋಡು ನನ್ನ ಕೆಂಡೆ ಸೂ ಫ್ರಮ್ ಸೋತಲಕ ದಾದ ಉಂಡ ಸೂ ಫ್ರಮ್ ಸೋನೆ ದಿಯೋಡ ಕೆಂಡೆ ಅವ್ವ ಒಂಜಿ 2-3 ಸತಿ ತೂತೆ 6 ಥಿಯೇಟರ್ ತೂತೆ. ಸೊ ಒಂಜಿ ಬೆಂಚ್ ಮಾರ್ಕ್
ಕ್ರಿಯೇಟ್ ಮಲ್ತಿನ ಅಂಚಿತ್ತಿನ ಸಿನಿಮಾ ಎತ್ತೋ ವರ್ಷ ಗೋರ ಅಂಚಿನ ಸಿನಿಮಾ ಬರ್ಪನಿಗೆ ಸೊ ಆ ಸಿನಿಮಾದ ನಿರ್ದೇಶಕರ ಎಂಗಳೊಟ್ಟಿಗೆ ಉಳ್ಳೇರು ಇನಿ ಆಕ್ಷನ್ ಕಟ್ ಪೂರ ಎನ್ನನೆ ಎನ್ನೊಂಜಿ ದಾದ ಸೌಭಾಗ್ಯ ಗೊತ್ತುಜಿ ವಾ ಜನ್ಮಾಡಿ ಅನ್ಮಂತಿನ ಪುಣ್ಯ ಗೊತ್ತುಜಿ ಏಪಲ ಪಾತೆರ್ನು ಕಮ್ಮಿ ಅರ್ಥ ಇನಿ ಅಂಚ ಪಂಡ್ರನ ಸಾಧ್ಯನೇ ಎನ್ನ ಶೋಟ್ ಇನಿ ಯಾನ್ಲ ಪಾತೆರ್ನು ಕಮ್ಮಿ ಈರೇ ಪಾತೆರಡು ಇನಿ ಒಂಜಿ ಬಾರಿ ಎಡ್ಡೆ ಸ್ಟೇಜ್ ಕುಲ್ದಾನೆ ಒಂದು ಮಸ್ತ್ ಜನಕ್ಕೆ ಅವಕಾಶ ತಿಕ್ಕದುಪ್ಪ ನಿಂಚ ಎನ್ನಲ ಬಾರಿ ಎಡ್ಡೆ ಅವಕಾಶ ಇರ್ನ ಬಡವು ಇರ್ನ ಜರ್ನಿ ಒಲ್ಪ ಶುರುವಾಂಡ್ ಇರೆಗ್ ವಾ ವಿಚಾರದ ಬಗ್ಗೆ ಬಡವಿತ್ತಂದು JP Thuminadu ಇನಿ ಮಾತ್ರ ಗೊತ್ತು ನರೆಗೆ ಆಕ್ಟರ್ ಆದ ಡೈರೆಕ್ಟರ್ ಆದ ಎಡ್ಡೆ ಸಿನಿಮಾ ಕೊರ್ಪನ ಚಿತ್ರ ಬಡವಿತ್ತು ನಾನು ಬಟ್ ಒಂಚೂರು ಪಿರಾವ್ ಪೋನಂದಾಣ ಒಂಜಿ ಕ್ಲಿಯರ್ ಕಟ್ ಒಂಜಿ ಡಿಸಿಷನ್ ಉಪ್ಪಂದ ಅಂಚಿತ್ತಿನ ಟೈಮ್ JP Thuminadu ದಾದ ಆಯರ್ ಇಷ್ಟ ಇತ್ತು ಲೈಫ್ ಇಂಕ್ ಆಯರ್ ಇತ್ತಿನ ರಡ್ಡೆ ಎನ್ನ ಮೈಂಡ್ ಎಲ್ಲರದು ಇಂಚಲೆತ್ತಿ ಅಂಚೆನೆ ಕ್ರಿಕೆಟ್ ದ ಜೋರ್ ಮಾರ್ಲಿತ್ತನ ಕ್ರಿಕೆಟ್ ಪ್ಲೇಯರ್ ಆವಡು ಅಂಚ ನಮ್ಮ ಕುಡ್ಲಡ ನೆಟ್ ಪ್ರಾಕ್ಟೀಸ್ ಪುರ ಒಂದು ಕೊಡದ ಅಪ್ಪಗ ಪುರ ಬತ್ತಲ್ಪ ಪಿರೋಡು ಒಂದು ಮಸ್ತ್ ಟೈಮ್ ತಗೊಂಡಿತ್ತೆ నేను మైదానడు మ్యాచ్ పురానగా ఇరవల్ కులోందు ತಗೊಂಡಿತ್ತ ಜೋಕ್ಲೆಗ ಅವ್ರು ಪ್ರಾಕ್ಟೀಸ್ ಪುರ ಒಂದು ಕೊಡದ ಓಕೆ ಓಕೆ ಅಪ್ಪ ನಮ್ಮ ಒಂದು ಕುಲ ಒಂದು ತಗೊಂಡಿತ್ತೆ ನಾನು ಅಲ್ಪ ಬತ್ತು ಪಂಡ ಶಾಲೆ ಬಿಡ್ದು ಪೋನಗಲ್ಲ ಓಡು ಇಜಂಡ ನಾನು ಬೇಲೆ ಸೇರ್ನಾಡು ಹಿಡಿದು ಬೊಕ್ಕಲ ಪೋದು ಕುಲ ಒಂದು ತಗೊಂಡಿತ್ತೆ ನಾನು ಒಂಜಿ ಆತು ಎತ್ತ ಪ್ಲೇಯರ್ ಆತು ಅಪ್ಪಗೆ ಎಂದ ಇಲ್ಲ ಪೂರ ಇನ್ನೊಂದಿತ್ತೆ ಛೆ ಹೆನ್ನ ಇಲ್ಲದಕ್ಕಲ ಒಂಚೂರು ಎಂತ ಕಾಸು ಪುರ ಇತ್ತದ ಏನೋ ಸೇರ್ಪೋನ್ ಒಂಚಿಂದ ಅವ ಒಂದಿತ್ತನ ಪುರ ಅಕಲೆಗ್ಲೊಂದು ತಾಕತ್ತಿತ್ತು ನಮಗೆ ನಾನು ಎಡ್ಡೆ ಗೊಬ್ಬೆ ಬಂದು ಎನ್ನ ಮೈಂಡ್ ಹಿಡಿತಾನೆ ನಾನು ಎಡ್ಡೆ ಗೊಬ್ಬುದು ಎಂತ ಅದನ್ನು ಮಂತದು ಆಯ್ತು ಒಟ್ಟಿಗೆ ಕ್ರಿಕೆಟ್ ಜೋರ್ ಇತ್ತು ಬಟ್ 71 ಕ್ರಿಕೆಟ್ ಮ್ಯಾಚಿಗೆ ಪೋಂದಿತ್ತೆ ಅಂಡರ್ ಪ್ಲೇಯರ್ ಅದಪ್ಪ ನಾನು ಕ್ರಿಕೆಟ್ ಆವಡು ಪುನಃ ಅಂಚಿನ ಎಂದಿರ್ತದೆ ನಾನು ಬೇಲೆ ಪೋಂದಿತ್ತೆ ಪೇಂಟಿಂಗ್ ಬೇಲೆ ಮಂತೋಯ್ತೆ ಓಕೆ ಪೇಂಟಿಂಗ್ ಬಂದಾಗ ವುಡ್ ಪಾಲಿಶ್ ಗೋಡೆ ಪೇಂಟ್ ಮನ್ಪುನು ಗೋಡೆ ಪೇಂಟಿಂಗ್ ಮನ್ಪುನು ಬೊಕ್ಕ ವುಡ್ ಸೋಫಾ ಫರ್ನಿಚರ್ ಒಂದು ಪುರ ಉಂಟದ ಫರ್ನಿಚರ್ ಓಕೆ ಐಕ್ ಪಾಲಿಶ್ ದ ಕೆಲಸ ಪೋಂದಿತ್ತೆ ಮಸ್ತ್ ಬೇಲೆ ಮಲ್ದೆ ಟೈರ್ ದಂಗ ಅಡ್ಡಿತ್ತೆ ಬಾರ್ಡ್ ಕ್ಲೀನರ್ ಆದಿತ್ತೆ ಹಿಡ್ದಕ್ಕ ವೇಟರ್ ಟ್ರೈ ಮಲ್ತೆ ಸುಮಾರು ರೋಲ್ ಮಲ್ತು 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 ಮಲ್ತದು ಬೊಕ್ಕ ಒಂಜಿ ಎಡ್ಡೆ ರೋಲ್ ಜನಕ್ಲೆನ್ ತೂಯಾನ್ ಮಸ್ತ್ ಜನಕ್ಲೆನ್ ತೂಯ ಬೊಕ್ಕ ಒಂಜಾತ್ ಸ್ಟೋರಿಗೆ ಬೊಗ್ಗಿನ ಪೇಂಟ್ ದ ಬೇಲೆ ಪೋನಗ ಪ್ರತಿ ಇಲ್ಲಡ ಒಂಜಿ ಕತೆ ಒಪ್ಪುಂಡು ನಾನು ಪೋಪುನ ಪೂರ ಎಡ್ಡೆ ಕಾರ್ಯಗ ಅದು ಉಪ್ಪುಂಡು ಮದಿಮೆ ಅದು ಪಡು ಪೂಜೆ ಅದು ಪಡು ಇಂಚಿನ ಕಾರ್ಯಗ ನಾನು ಇಲ್ಲಕ್ಕೆ ಪೋಪುಂಡು ಅಲ್ಪ ಮಾತ್ರ ನಕ್ಲ ಖುಷಿಯೇ ತುಪ್ಪು ನಾನು ಈ ಪೇಂಟ್ ದ ಬೇಲೆಡ ಒಂಜಿ ಬಾರಿ ಶೋಕು ಓಕೆ ಇರ್ ಖಾಲಿ ಗೋಡದ ಬಣ್ಣ ತಗೊಂಡಿ ಜನ ಇಲ್ಲದ ಬೇತೆ ಬೇತೆ ಬಣ್ಣ ತಗೊಂಡಿರ್ತಾರೆ ಅವನು ಉಪ್ಪಳದ ನಮಗೇನೊಂದೇ ಪುಣಕ್ಲ ಇಲ್ಲದ ಅಪ್ಪಗೇನು ಓಲಾಂಡ್ ಒಂಜಿ ಅರ್ಧ ಕತೆ ಬಾಕಿ ಆದಿತ್ತಡ ಆಯ್ತಾ ಆಯ್ಲಾಡೊಂದು ಅದನ್ನೊಂಜಿ ಸಡನ್ ಅದನ್ನ ಆನ್ ಅಕ್ಲು ಪಾತಿರ ಪಂಡ ಒಂಜಿ ಬಂಗಾರದ ದೆಪ್ಪೆರ ಕಾಸು ಇತ್ತು ಅವು ಇಜ್ಜಿತ್ತೆ ಪಂಡ ಅವು ತಿಕ್ಕೊಂಡು ಬಂದಿತ್ತು ಧೈರ್ಯಡಿತ್ತೆ ಅಂಕಲ್ ನಮ್ಮ ಪೇಂಟದ ಬೇಲೆ ಅವಂದೇ ಪುಣ ಅಕ್ಲ ಟೆನ್ಷನ್ ಆಗ್ಲಿ ಅರ್ಥನೆ ಅಕ್ಲು ಇಲ್ಲದಕ್ಲು ಪಾತೆನ ಸಂಭಾಷಣೆ ಒಂದು ಪುರ ಆ ಬೇಲೆ ಬುಡ್ದೆ ಎಂಗ್ಲು ಬದ್ದೇನಕ್ಕಲ್ಲ ಎನ್ನ ಮಂಡಿರ್ ಕೆಲವು ಇಲ್ಲ ದರ್ದದ ಕತೆ ಇತ್ತನು ಆಯ್ತು ಏನು ಮೂಜಿ ಡ್ರಾಮಾ ಮಲ್ದೆ ಈ ಕಥೆಯನ್ನು ಪಿಕ್ ಮಾಡ್ತದ ಮೂಜಿ ಡ್ರಾಮಾ ಬಂಜಿಗೆ ಹಾಕೋಜ್ ಮಲ್ದೆ ಹೇಳ್ದಕ್ಕ ಅಂಚೆಗೆ ಇಂಚೆಗೆ ಮಲ್ದೆ ಹೇಳ್ದಕ್ಕ ನಮ್ಮ ನಿತ್ಯ ಬಂದಾಗ ಮಲ್ದೆ ಓಕೆ ನಿತ್ಯ ಬಂದಾಗ ಏನ ಬರಿತಾ ಇಲ್ಲ ನಾನು ಈ ಮೆಟ್ಟು ಪೇಂಟ್ ಬಂದಾಗ ಬರಿತಿಲ್ಲ ಒಂಜಿ ವಿಶೇಷ ಚೇತನ ಉಪ್ಪಿರುತ್ತೆ ಒಂಜಿ ಕಾಲದ ಆ ಕಥೆಯನ್ನು ಪತ್ತು ನಾನು ನಿತ್ಯ ಬಂದಾಗ ಡ್ರಾಮಾ ಮಾಡ್ತೀನಿ ನಾವು ಒಂಜಿ 200-300 ಶೋ ಆಂಡ್ ಒಂಜಿ ಅವು ಬೊಕ ಬಾರ್ಡ್ ಕ್ಲೀನರ್ ಆದ ಉಪ್ಪುನಾಗಲ್ಲ ಮಸ್ತ್ ಕತೆ ಸುಮಾರು ಕತೆ ಬರು 10 ನಿಮಿಷ ಗೋರ ಕತೆ ಚೇಂಜ್ ಒಂದು ಉಪ್ಪು ಕ್ಲೀನರ್ ಆದ ಉಪ್ಪುನಾಗ ಮಸ್ತ್ ಎಲ್ಲಿ ಪ್ರಾಯ ಅಪಗ ಓಕೆ ಅಪಗದಾದ ಬಂಡ ಒಂಜಿ ಫುಡ್ ದಿಕ್ಕುನ ಆಯ್ತಾ ಖುಷಿ ಅವಳು ಬಾರಡು ದಿಕ್ಕುನ ಅಣ್ಣ ಫುಡ್ ದಿಕ್ಕುನ್ ಬಂದಾಗ ಇನ್ನ ಇಲ್ಲಡೆ ಎಂಚೆತ್ತಿನ ವಾತಾವರಣ ಇಲ್ಲಡೆ ನಮ್ಮ ಕೊಂಜಿ ಆమె ಪಂಡ ಎತ್ತೆ ಎಂಕ್ ಟೊಮೆಟೊ ಸಾರು ಪಂಡ ಭಯಂಕರ ಪ್ರಾಣ ಪಂಡ ಎಂಕಲ್ ಟೊಮೆಟೊ ಸಾರೇ ತೂದಿನ್ ಎಲ್ಲೆರ್ ದಿಂಚಿ ಅರ್ಥಂಡೆ ಒಂಜಿ ಕೋರಿದೊಂಜಿ ದಾದ ನಾವಡು ಪಂಡ 10 ಡಿಶ್ ಟ್ರೈ ಮಂತದ ಐಟ್ ಒಂಜಿ ಫೇವ್ರೇಟ್ ಅಂದತ್ತಿ ಒಂಜೇ ಡಿಶ್ ತಿಂತೀನಿ ಅಂಚದ ಅವೇ ಫೇವ್ರೇಟ್ ಅವು ರುಚಿ ಮಾತ್ರ ಪತ್ತನು ನೀರ್ ದೋಸೆ ಮನ್ಪೊಡನ್ನು ಜೈತರ ಬರಡು ಅದನ್ನ ಬೊಕ್ಕ ಅಷ್ಟಮಿ ದಪ್ಪಗದ ಅದನ್ನ ನಾನ್ ವೆಜ್ ದ ಅವು ಮನ್ಪೇರು ನಾನ್ ವೆಜ್ ತಿಂದ್ರೆ ಅಷ್ಟಮಿಗೋಸ್ಕರ ಕಾಪೋಡು ಅಷ್ಟಮಿ ಬರೋಡು ಐದು ಬೊಕ್ಕ ಮೀನು ಮನ್ಪೇರು ವಾರ ಗೊರ ಮೀನು ವಾರ ಗೊರ ಅರ್ಥಂಡೆ ಅವಲ ಬೂತಾಯಿ ಅಪ್ಪಗೆ ಎಂಕಲ ಇಲ್ಲಿ ಬಂದತ್ತ ಸಾಧಾರಣ ಅಂಚೆ ಮಾತೇನಲ್ಲ ಏನೋ ತಮ್ಮನ ಬಂದಾಗ ನಮಗೆ ಖುಷಿ ಒಂದಿದ್ದ ಬಂಡಪ್ಪ ನಾನ್ ವೆಜ್ ಉಂಟು ಅರ್ಥನೆ ಡಿನ್ನರ್ ಬಂದಾಗನೆ ಬೊಕ್ಕ ಉಲೈಲೆ ಪುನಃ ಬಂದಾಗ ಒಂದು ಸುಕ್ಕೊಂಡು ಒಂಜಿ ಪಾಪ ಆರ್ ಪೋತಿನರ್ನಲ್ಲಿ ಒಂಜಿ ಕಾಂಟ್ರಿಬ್ಯೂಷನ್ ಒಂಜಿ ಬೇತೇನೆ ಅಂಚ ಆ ಟೈಪ್ ಇತ್ತಿನಕ್ಲೆಗ್ ಎಂಕಿ ಬಾರಿಗೆ ಬಂದಾಗ ಅದನ್ನ ಪಂಡ ಬಾರ್ಡ್ ಆತ ವೆರೈಟಿ ಆತ ಎಂಕ್ಲೆ ಡ್ರಿಂಕ್ಸ್ ದ ಐಡಿಯಾ ನಿಚ್ಚಪ್ಪಗ ಮಸ್ತ್ ಎಲ್ಲೆಡೆ ಓಕೆ ಅಂಚ ಏತ್ ಪ್ರಾಯ ಇರಪ್ಪಗ ಸಪ್ಲೈಯರ್ ಕೆಲಸ ಬಂದ ಕ್ಲೀನರ್ ಏಜ್ ಪಂಡಿತ ಪ್ರಾಬ್ಲಮ್ ಆಗ್ತದ 17 ಸೊ ಬಾರಿ ಎಲ್ಲೆಡ್ದು ಇರು ಕಲ್ಪನೆ ಏಜ್ಡೆ ಬೇಲೆ ಮಲ್ಪರೆ ಶುರು ಮಲ್ತದಾರ ಪಂಡ ಎಂಕಲ್ ಏನು ಏತ್ ಈಗ 12 ವರ್ಷ ಪುನಗ ನಾನು ಬೇಲೆ ಬರ ಸ್ಟಾರ್ಟ್ ಮಲ್ದೆ ಎಂಚ ಪಂಡ ಶಾಲೆದ ರಜೆಟ್ ಎಂಕಲೆ ವಿಷಯನ ಇಜ್ಜಿ ಗೊಬ್ಬುನ ಪುರ ಅಜ್ಜಿಲ ಪೋಪುನ ಅಂಚಿನ ವಿಷಯನ ಇಜ್ಜಿ
ಓಕೆ ಯಾನು ಬೇಲೆಗೆ ಹೋಗಿದ್ರೆ ಎಂಗಳ ಕೊಂಚ ಮರತ ಮಿಲ್ಲಿತ್ತಂದ್ರೆ ಅಡೆಗೆ ಪೋಪುನು ಬೇಲೆಗೆ ರಜೆಟ್ ಬೇಲೆ ತಿಕ್ಕೊಂಡು ಎಂಗ್ಲೆ ಅಲ್ಪ ಮಾತಿರಗಳ ಜಾತ್ರೆ ಕಾಸು ಬಂತು ನಿಂಚಿನ ನಂಜಿ ಒಂದೆಟ್ಟು ಬೈದಿನಿ ಹಿಡ್ದವ್ರ ಬೇಲೆ ಬರ್ಮ ಮಲ್ಲ ವಿಷಯ ನೆಚ್ಚಿ ಬೇಲೆಗೆ ಇತ್ತೇನೆ ಪೋಲಿಸಿ ಮತ್ತೆ ಇತ್ತೆ ಆಕ್ಚುಲಿ ಈ ರೀತಿ ವರ್ಷ ಮಂತಿನ ಬೇಲೆ ದಾದೊಂಡ ಅವು ಬೆನೊಂದುಂಡು ಸುಮಾರು ಜಾಗೆ ನಿಕುಲ್ ಕಾಮಿಡಿ ಶೋಸ್ ಮಂತಿನ ಅವಾರ್ಡ್ ಅವಕಾಶ ದಿಕ್ಕಂದಪ್ಪನಾಗ ನಿಕುಲ್ ಅವಕಾಶ ಸೃಷ್ಟಿ ಮಲ್ತೊಂದು ಮೂಜಿ 4 ಜನ ಸೇರಿದ ಕಟ್ಟಿ ನಂಜಿ ಟೀಮ್ ಲಾದು ಪಡು ಅವು ಒಂಜಿ 30-40 ಜನ ನಾಟಕ ತಂಡ ಹೆಚ್ಚ ಪುದರ್ನ ಮಲ್ತಿನ ಅಂಚಿತ್ತ ಸೊ ಎಸ್ ನಿಕಲ್ನ ಅಲ್ಪ ಒಂಜಿ ವೇಳೆ ಆತ್ ಡೆಡಿಕೇಶನ್ ಇಜ್ಜಿಂದ ನಾವು ಸಾಧ್ಯ ಇತ್ತದು ಅಂತದೆ ಓಕೆ ಇತ್ತೆ ಆಕ್ಟಿಂಗ್ ದ ಬಗ್ಗೆ ಅದನ್ನ ತತ್ತದ ಪಾತ್ರ ಬತ್ತಂದು ಬೊಕ್ಕ ಏನ್ ಗಂದಿತ್ತೆ ಅಂಚ ಓಕೆ ಪೇಂಟರ್ ಬೊಕ್ಕ ಇರ್ ಒಂದು ಎಂಜಿನೆ ಬಾರಡ್ ಸಪ್ಲೈಯರ್ ಅದ್ ಕೆಲಸ ಮನ್ಪುನ ಮರಕ್ ಮಲ್ಪುನ ಟೈರ್ ಅಂಗಡಿ ಬೆಲೆ ಮಲ್ಪುನ ಈ ಪೂರ ಕಥೆನ್ ಪತ್ತೊಂದು ಈ ಕಥೆನ್ ಪನೋಡು ಪಂಡ ಇರ್ನು ಒಂಜಿ ಆಕ್ಟರ್ ಅವಾರ್ಡ್ ಡೈರೆಕ್ಟರ್ ಅವಾರ್ಡ್ ಪಂಪ ನಂಚಿತ್ತು ನಂಗೆ ಆಸೆ ಪುಟ್ಟೋಡು ಈ ವಾತಾವರಣ ದಿತ್ತದು ಈ ಕಲೆತ ಬಗ್ಗೆ ಒಲವು ಶುರುವಾಯಿನೆಂಚ ಎರ್ನಾಳ ತೂದ ಅತ್ತಂದ ಇರೇಕೆ ಎನ್ನಡ ಮಾತಾಕಡೆ ಇಟ್ಲ ಪನ್ಪುಲಕನೆ ಈಗ ಒಂದು ತಿಕ್ಕಿನೇ ಎಂಕ್ ತುಮಿನಾಡು ಪನ್ಪುನ ಊರುಡು ತುಮಿನಾಡು ಮಹಾಕಾಳಿ ಭಜನಾ ಮಂದಿರ ಮಹಾಕಾಳಿ ದೈವಸ್ಥಾನ ಮುಗೇರ ಮಹಾಕಾಳಿ ದೈವಸ್ಥಾನ ಉಂಟು ಅವೊಂಜ ಆತ ಜಾಗ ಎಂಗಳ ಪ್ರಪಂಚ ಆದಿತ್ತು ಎಲ್ಲೆರಡು ಶಾಲೆ ಬುಡ್ಡ ಪೋದ ಅಲ್ಪ ಗೊಬ್ಬನು ಶುಕ್ರವಾರದ ಪೂಜೆ ಇತ್ತಿನ ಗುರುವಾರ ದಾನಿ ಗೊಪ್ಪ ಅಂಚ ಮಂಗಳವಾರ ಇತ್ತಿನ ಸೋಮವಾರ ದಾನಿ ದೆಕ್ಕೆರ ಗೊಪ್ಪ ಒಂದು ಎಲ್ಲೆರಡು ಇಂಚಲು ಎಂಚೆನೆ ಅಲ್ಪನೇ ಸ್ಟಾರ್ಟ್ ಆಯ್ತು ಅಲ್ಪ ವರ್ಷಗರ ನವರಾತ್ರಿ ನಾಡ ಹಬ್ಬ ಬಂದು ಬರ್ಕೊಂಡು ಐಟ್ ಒಂದು ಸಾಂಸ್ಕೃತಿಕ ಒಂದು ಸ್ಟೇಜ್ ಇಂಗ್ಲಂಜ್ ಪ್ರೋಗ್ರಾಮ್ ಓಪನ್ ಐಟ್ ಮಲ್ಲಕ್ಕಲ್ ನಾಟಕ ಮಂತೈತೀರಿ ಸ್ಕಿಟ್ ಮಂತೈತೀರಿ ಪ್ರಕಾಶನೇ ಪದ್ಮನ್ನೇ ಪುರ ಎಂಗ್ಲಿಗೆ ಅಪ್ಪಗನೆ ಸ್ಟಾರ್ ನಕಲಿಗೆ ಅರ್ಥಂದ್ರೆ ಪ್ರಕಾಶನ ಮಸ್ತ್ ಲೇಟ್ ಅಂತ ತಿಕ್ಕಿನ ಅರ್ಥಂದ್ರೆ ಆರ ಅಪ್ಪಗನೆ ಸ್ಟಾರ್ ಅರ್ಥಂದ್ರೆ ಎಂಗಲ ಊರುಡಾರ್ ಬತ್ತಿರ ವೇದಿಕೆ ಬತ್ತಿರ ಒಂದು ತೆಲಿಪವನು ಸುಲಭದ ಕೆಲಸನೇ ಇತ್ತು 100% ಮನ್ಪೇರ ಆಂಡ ತೆಲಿಪೇರ ಜಂಜಿ ಕಲಾವಿದ ಖಾಲಿ ಉಂಟೊಂಡ ತೆಲಿಪೇರು ಪಂಡ ಜನಕಲು ఆయన ಮೋಕೆ ಮಲ್ಪ ಇಡೀ ಊರು ಮೋಕೆ ಮಲ್ತಾನ ಅರ್ಥಂದ್ರೆ ವೆರಿ ಇಂಪಾರ್ಟೆಂಟ್ ಅದೇ ಒಂಜಿ ಕಲಾವಿದನ ಮೋಕೆ ಮಲ್ತನ ಮಾತ್ರ ఆయన ತೂನ ತೆಲಿಕೆ ಬರ್ಪು ನಮಕ್ ಆ ಕಲಾವಿದಗ್ಲ ದಲಾಲ್ ಎಡ್ಡೆ ಮಲ್ಪುಗ ಅಂದ ಇಡ್ಬೇಕು ಮನಸ್ಸು ಬರ್ಕೊಂಡು ಏನನ್ನ ಮೋಕೆ ಮಲ್ತೊಂದಲ್ಲಿ ಮಿತ್ತ ನಂಬಿಕೆ ಬರ್ತದೆ ಎನ್ನ ಜನಕ್ಕಳು ಬಂದು ಅಪ್ಪ ಇರ ಧೈರ್ಯ ಬರ್ಕೊಂಡು ಹೋಯಾರೆ ಇರು ಓಲ್ ಪಾತೆನಾಗಲ್ಲ ಫಸ್ಟ್ ಆ ಕಾರ್ಯಕ್ರಮದ ಎದುರುಡುಪುನ ಜನಕ್ಕಳು ಎನ್ನಕಲು ಬಂದು ಎನ್ನನಾಗ ಮಾತ್ರ ಈಗ ಧೈರ್ಯ ಬರ್ ಕರೆಕ್ಟ್ ಅಂಚ ನವರಾತ್ರಿ ಎಂಗಳ ಮಹಾಕಾಳಿ ಭಜನಾ ಮಂದಿರದ ಎನ್ನ ಜರ್ನಿ ಆಸೆ ಬತ್ತೀನಿ ಯಾನ್ ಆಕ್ಟ್ ಮನ್ಪೋಡು ನಾಟಕದ ಆಕ್ಟ್ ಮನ್ಪೋಡು ಲೈಫ್ ಒಂಜಿ ನಾಟಕದ ಆಕ್ಟ್ ಮನ್ಪೋಡು ಬಂದು ಐಡಿಯಾ ಬತ್ತೀನಿ ಓಕೆ ಅಲ್ಪಡ್ದು ನಾಟಕದ ಆಕ್ಟ್ ಮನ್ಪರ್ ತಿಕ್ಕಣ ಎಂಕ ಅವಕಾಶ ಮಲ್ಲಕ್ಕನೊಟ್ಟಿಗೆ ಅವಕಾಶ ತಿಕ್ಕಡು ಬೇಗ ತಿಕ್ಕಂಡು ಎಂಗಳೊಂಜಿ ಜೋಕುಲೊಂಜಿ ತಂಡ ಇತ್ತದು ಓಕೆ ಮಕ್ಕಳು ಮಲ್ಲಕ್ಕಲ್ ದಾದ ಮಲ್ಪೇರ ಸ್ಕಿಟ್ ಇಲ್ಲಿ ಒಂದು ಪುರ ಮನ್ಪೇರ ಡ್ರಾಮಾ ಪುರ ಎಂಕಲ ವೇನ್ಕೊಂದು ಶಾಲೆಡ್ ಮಲ್ತಾವ ಇತ್ತ ಓಕೆ ಇಲ್ಲಿ ಹಾಕಲ್ಲ ಓಕೆ ಅಂಚ ಅವೇನು ಏನಕಲ ಪದ್ಮಣ್ಣೆ ತೂದಿತ್ತೇರು ಪದ್ಮನಾಭ ತುಮಿನಾಡು ಪಂಡ ಏನನ್ನು ವೇದಿಕೆಗೆ ನಾಟಕಗೆ ಆಕ್ಟಿಂಗ್ ಲೆತ್ತೊಂಬತ್ತಿ ನನ್ನ ಗುರುಕುಲು ಸೂಫ್ರಮ್ ಸೋದು ತೂದಿತ್ತಂಡ ಐಟು ಮಿಕ್ಸರ್ ತೂದಿತ್ತಂಡ ಅದದು ಬನ್ನಿ ನನ್ನ ಏನ್ ಸರ್ತಿ ತೂಪುನು ಒಂಜಿ 4-5 ಸರ್ತಿ ತೂತಿನ ತಿನ್ನಕ್ಲು ಒಂಜಿ 90% ಉಲ್ಲೇರು ಬೊಕ್ಕ ವರಾನೆ ತೂತಿನ ಏರ್ಲೆಜ್ಜರ್ 2ನೇ ಸರ್ತಿ ತೂತೇನೆ ಮಸ್ತ್ ಜನ ತೂತೇರವೆ ಬಾರಿ ಒಂಜಿ ಖುಷಿತ ವಿಷಯ ಅಂಚ ಐಟ್ ಪದ್ಮನಾಭ ತುಮಿನಾಡು ಉಲ್ಲೇರು ಮಿಕ್ಸರ್ ಮೂಗಿಗಳೇ ಓಪುಡತ ಕಣ್ಣೆಲ್ಲ ಕೆಂಪು ಕೆಂಪಾಗಿ ಕೊನೆಗೆ ನಮ್ಮನ್ನು ನೋಡಿ ಮಿಕ್ಸರ್ ಮೂಗೊಳಗೋಯ್ತು ಇನ್ನ ಎಡ್ಡೆತನದಾದ ಬಂದಾಗ ಇನ್ನ ಗುರುನು ಈರ್ ಒಂಜಿ ಮಲ್ಲ ಸ್ಟೇಜ್ಗೆ ಕಾರ್ದಿನಾಗ ಅರೆಲ್ಲ ಒಟ್ಟುಗುಲೆ ತಂದು ಪೋಪು ನಂಚಿ ಸರ್ಕಾರಿ ಪುರ ಐಟ್ ತುಂಬೆ ಮಲ್ದೇರು ಎಸ್ ಅತ್ತ ಇನ್ನ ಒಂಜಿ ಪ್ರಾಜೆಕ್ಟ್ ನಾವು ಎಸ್ ಪಂಡ ಅರೆನ್ ಗುರು ಬಂದು ಪಾಡ್ದಿನ ಅತ್ತೇನು ಆ ಕ್ಯಾರೆಕ್ಟರ್ ಗಾರು ಸೂಟ್ ಆಪೇರು ಓಕೆ ಜನ ಐಟ್ ದುಮ್ಮನ್ ಸಿನಿಮಾ ಮಂತಿತ್ತು ಐಟ್ ಏನ್ ಪಾಡ್ದಿಸಿ ಅವು ಒಂಜಿ ಡೈರೆಕ್ಟರ್ನ ಎಪ್ಪಲ ಎನ್ನ ಮೇರ್ನ ಗುರ್ತೊಂಡು ಮೇರೆ ಇಂತಂದು ಮಂದಿರ ಅಂಚ ಪಾಡ್ರ ಆಪಿಸು ಆ ಕ್ಯಾರೆಕ್ಟರೇ ಸೂಟ್ ಆವಡು ಈ ಜನ ಸಿನಿಮಾಗೆ ಪೆಟ್ಟಾಪು ನೈಸ್ ಒಂದು ಡೈರೆಕ್ಟರ್ ನಕುಲ್ ಸುಮಾರು ಡೈರೆಕ್ಟರ್ ನಕುಲ್ ನೋಟ್ ಮನ್ಪೋಡ ಇದನ್ನ ಚಿತ್ತಿನ ವಿಚಾರ ಸೂಫಮ್ ಸೋಡಿಯನ್ನು ಏರೆಗಿಲ್ಲ ಎನ್ನ ಟೀಮ್ ಶಾರದಾ ಅರ್ಸಡೆ ಕೊಂಚ ನಲ್ಪ ಆರ್ಟಿಸ್ಟ್ ನಕಲಿರು ಐಟು ಪುನ್ 4 ಆರ್ಟಿಸ್ಟ್ ನಕಲಿ ಓಕೆ ಎಂಕ್ ಗುರ್ತದ ಆ ಸ್ಕ್ರಿಪ್ಟ್ ಆ ಕ್ಯಾರೆಕ್ಟರ್ ಬೋರ್ಡ್ ನಾಡ ಮಾತ್ರ ವೆನ್ ಪಾಡೋಡು ಮಾತ್ರ ಸೂಟ್ ಆಪುಂಡ ನಾನು ಹೊಸ ಆಡಿಷನ್ ಬಂದು ಬೇತೆ ಬೇತೆ ಲೆಕ್ಕ ಬರ್ಪುಂಡು ಹಿಡ್ದು ಎನ್ನ ಟೀಮ್ ಇತ್ತಿರದು ಆಡ ಪಾಡ್ರೆ ಆಪುಜ ಅಕ್ಲೆ ಸೂಟ್ ಆಪುಜು ಓಕೆ ಅವು ಒಂಜಿ ಪ್ರಾಡಕ್ಟ್ಗ್ಲ ಎಫೆಕ್ಟ್ ಆಪುಂಡು ಬೊಕ್ಕೊಂಜಿ ಅಕುಲ್ ಮಲ್ತೆರಂದ ಅಕ್ಲೆಗ್ಲ ದಾಲ ಹಿಡ್ದು ಎಲ್ಲ ಲಾಭ ದಾಲ ಇಜ್ಜಿ ಅವು ಅಕ್ಲೆ ಕ್ಯಾರೆಕ್ಟರ್ ಸೂಟ್ ಆಯ್ಜಿ ಎಲ್ಲ ಜನಕ್ಲೆಗ್ ಗುರ್ತ್ ರೀಚ್ ಆಪುಜಿ ಕರೆಕ್ಟ್ ಖಾಲಿ ಇರ್ನ ಒಂಜಿ ಸ್ವಾರ್ಥ ಮಾತ್ರ ತಕಲ್ ಅಕ್ಲೆಗ್ ಲವ್ ಸೆಟ್ ಆವಡು ಓಕೆ ಈತ ನಾಟಕದ ಪೂರ ಪಂಡರ್ ನಾಟಕದ ವಿಷಯ ವಾಯ್ ಬೊಕ್ಕ ಬಲೆ ತಲಿ ಪಾಲಡ್ ಬತ್ತರ ಮಸ್ಕಿರಿ ಕುಡ್ಲ ಅಲ್ಟಿಮೇಟ್ ಬಹುಶಃ ಯಾನಿ ಇನ್ನ ಫ್ಯಾನ್ ಆಯ್ನಿ ಅವು ನಿಖಲ್ನ ಮಸ್ಕಿರಿ ಕುಡ್ಲಾಡ್ದು ಬೊಕ್ಕನೆ
ಇಕ್ಲ ಗೆಲ್ಪುನಿ ಇರು ಓಡಿ ಬರ್ತೀನಿ ದೀಪಕ್ ಅಣ್ಣೆ ಒಂಜಿ ಹೀರು ಬೊಕ್ಕ ಪ್ರಕಾಶ್ ಅಣ್ಣೆ ಬೊಕ್ಕ ರಾಜೇಶ್ ಮುಗುಳಿ ಅವನ್ನ ಈ ರೆಕಾರ್ಡ್ ಪಂಡಿಲಕ್ಕನೆ ಜಾಸ್ತಿ ಎಫರ್ಟ್ ಪಾಡಂದೆ ತಿರ್ತು ಬೂರ್ದು ಪೊರೆಲ್ದು ಪಾತದ ಬೊಬ್ಬೆ ಪಾಡಂದೆ ಅಲ್ಲಿ ಅಂತನಲ್ಲ ತೆಲಿಪು ನಂಚಿತ್ತು ನಂಜಿ ಟೀಮ್ ಇತ್ತು ನಾವು ಮಸ್ಕಿರಿ ಕುಡ್ಲ ಪುದಾರ್ದ ತಕ್ಕ ಐತ ದಯವಿಟ್ಟು ಪೂರ ಪ್ರಕಾಶನೆ ಬೊಕ್ಕ ದೀಪಣ್ಣ ಎಂಚಾನಿಗಳು ಒಟ್ಟಾಯ್ನಿ ಪೂರ ಅವೇ ನಾಟಕ ಟೀಮ್ ಮಾಡಿದೆ ಶಾರದಾ ಅಂದಕ್ಕೆ ನಮ್ಮನ್ನು ಮಹಾಕಾಳಿ ಭಜನಾ ಮಂದಿರದ ಮಲ್ಲ ವೇದಿಕೆ ಮಲ್ಲಕಲ ನಾಟಕ ಪದ್ಮನಾಭ ತುಮಿನಡ್ ಲೆಕ್ಕ ಬರ್ತಿರ್ಲ ಎಂಕ್ ಶಾರದಾರ್ಸ್ ಪಂಪ ಒಂಜಿ ಎನ್ನ ಬದುಕು ಕೊರ್ನ ತಂಡ ಮಂಜೇಶ್ವರ ಒಂಜಿ ಬಾರಿ ಪೋಯಿನ ಚಿತ್ರ ತಂಡ ಐಕೆ ನಾನು ಪ್ರಕಾಶನ ಲೆಕ್ಕ ಬರ್ತೀರ ಓಕೆ ಅಲ್ತದ ಕೃಷ್ಣಾಜಿ ಮಂಜೇಶ್ವರ ದಿಕ್ಕೇರು ಅಲ್ತರದ ಯಾಂದಾದ ಆಕ್ಟರ್ ಆದಿತ್ತೇನ ಅಲ್ಪ ಎಂಕ್ ಒಂಜಿ ನಾಟಕ ಬರೆಯುವ ಹಿಡಿದು ತುಂಬೆ ಬತ್ತಿತ್ತನೆ ಆ ನಾಟಕ ಆಲ್ರೆಡಿ ಬರೆದಿತ್ತೆ ಶಾರದಾರ್ಸಕ್ಕೆ ಹೋಗಿ ತುಂಬು ಒಂಜಿ ನಾಟಕದೊಟ್ಟಿಗೆ ನೆನಪೋತೀನಿ ಒಂದು ಸ್ಕ್ರಿಪ್ಟ್ ಓಕೆ ಓಕೆ ಮಹಾಕಾಳಿ ಭಜನಾ ಮಂದಿರಡಿ ಆ ನಾಟಕದ ಆಕ್ಟ್ ಮಂತೊಂದು ಉಪ್ಪುನಾಗ ನಾಟಕ ತೂಂದು ಉಪ್ಪುನಾಗ ಎನ್ನ ಮನಸ್ಸು ನನ್ನ ಲೈಫ್ ಒಂಜಿ ನಾಟಕ ಬರೆಯೋಡು ಎಂಕು ಆತ ಇತ್ತೀನಿ ಒಂಜೇ ನಾಟಕ ಬರೆಯೋಡು ಅವು ಎಂಚ ಬರೋದೇ ಒಂಜೆ ಅವು ಆಪುನ ಹೆಜ್ಜೆ ಬಂದು ಗೊತ್ತಿತ್ತು ನಂಗೆ ಸೊ ಇರೆಗೆ ಇನಿತ್ತ ದಿನದಾದೊಂಡ ನೆತ್ತ ಬಗ್ಗೆ ಈ ದುಂಬು ರೂಪುರೇಷೆ ಕಲ್ಪನೆ ಇಂಚಾಪುಂಡು ಆಕ್ಟರ್ ಅವಡು ಇತ್ತಿನ ಆಯ್ತು ಓಕೆ ಆಕ್ಟ್ ಒಂಜಿ ಎಡ್ಡೆ ಕಲಾವಿದ ಅವಡು ಬಂದು ಮಾತ್ರ ಇತ್ತಿನ ನಮ್ಮ ಮಂಡ್ಯ ಓಕೆ ಅರ್ಥಂದ್ರೆ ಸಿನಿಮಾಡು ಹೀರೋ ಒಂದು ಪೂರ ಓಲಜ್ಜ ಎಂಕ್ ಎಂಕೆ ಎತ್ತೋ ಒಂಜಿ 10 ವರ್ಷದ ದುಂಬೆ ಲೀಡ್ ಕ್ಯಾರೆಕ್ಟರ್ ಒಂಜಿ ಪೂರ ಬತ್ತಿತ್ತನು ಅವಾಗ ಹೆಂಗ ಮನಸ್ಸು ಯಾನು ಒಂಜಿ ಸಿನಿಮಾ ಮಂತ್ರಿ ಯಾನು ಪೇಂಟ್ದ ಕೆಲಸ ಹೋಗ್ಪುನು ಮಂತೆ 5 ಬುಕ್ಕಿಂಗ್ ಎನ್ನ ಜೀವನ ಇಂಚಿನ ಬಂದ ಹಿಂಗೆ ಪೋಡಿಗ್ಯಾನು ಇದಕ್ಕೆ ನೆಡ್ದುಂಬು ಸಿನಿಮಾ ಆಕ್ಟ್ ಮಂತ್ ಹೀರೋ ಆಪನ ಚಾನ್ಸ್ ತಿಕ್ಕದಿತ್ತನು ನಮ್ಮ ತುಳುಟೆ ತಿಕ್ಕದಿತ್ತನು ಏತೋ ಜನ ಹೀರೋ ಅವಡು ಪಂಡದು ಕಾಣ್ಲಕ್ಕದು ಕನ್ನಡದ ಒಂತದ್ದು ಕುಜಾಲ್ ಬರ್ಚಿದ್ದು ಒಂಜಿ ರೆಡಿ ಆದ ಇದೈಪೋದು ಇತ್ತಿನ ಬಾಕಿಲ್ ಬೊಟ್ಟದು ಸರ್ ನನಗೆ ಒಂದು ಚಾನ್ಸ್ ಕೊಡಿ ಸರ್ ಅಂತ ತಿರ್ಗು ನಕ್ಲುಲ್ಲೇನು ಇಂದೊಂಜಿ ಚೂರು ಸ್ಟೋರಿ ಡಿಫ್ರೆಂಟ್ ಉಂಟು ಇರೆಗೆ ಒಂಜಿ 10 ಸಿನಿಮಾ ಬಂಡಾರ ಬಟ್ ಇದನ್ನ ಥಿಂಕಿಂಗ್ ಇತ್ತೀನಿ ನಾನು ಇನಿ ಹೀರೋ ಮಂತನ ಎಲ್ಲದಾದ ಪಂಡ ಎನ್ನ ಎಂಕವೇನು ಪಂಡ ಹ್ಯಾಂಡ್ಲ್ ಮಂತಾರ ಆ ಒಂದು ಬೊಕ್ಕದ ಜೀವನನು ಓಕೆ ಅರ್ಥಂಡೆ ಯಾನೊಂಜಿ ಕರೆಕ್ಟ್ ಅದು ಎಂಚ ಬೈದು ನಂದು ಗೊತ್ತಿತ್ತು ಎಂಕ ಅವಕಾಶ ಅರ್ಥಂಡೆ ಯಾನೊಂಜಿ ಕಲಾವಿದ ಆದಿ ಎಂಕ ಬರೋಡು ಬಂದು ನಾವು ನಿತ್ತು ನಾನು ಕಲಾವಿದ ಅದೇ ಗುರುತಿಸೋಡತ್ತಂದೆ ಒಂದು ಸಿನಿಮಾದ ಲೀಡ್ ಉಪುರ ಅತ್ತೆ ಎಂಕ ಪಡಿತೀನಿ ಹೀರೋ ಪುರ ಅಂದ ಹೆಂಗೆ ಕಲಾವಿದ ಅದೇ ಬೋಡಿತೀನಿ ನೈಸ್ ಅರ್ಥನೆ ಹೆಂಗೆ ಎಡ್ಡೆ ಡೈರೆಕ್ಟರ್ ಹಾಕೊಂಡು ಕೆಲಸ ಮಾಡ್ಕೊಡಿತೀನಿ ನಾನು ಕಲಾವಿದ ಅವಡು ಬಂದೆ ರಾತ್ರಿ ಬಗ್ಗೆ ಯೋಚನೆ ಮಾಡ್ತೋಯ್ತೀನಿ ಐತನೇ ಬಗ್ಗೆ ತಿಂಗ್ ಮಾಡ್ತೋಯ್ತು ಐತನೇ ಬಗ್ಗೆ ಓದಂತೆ ಅಪ್ಪಾಗ ಶಾರದಾಸ್ರದ್ದು ಬಂದು ಎಂಕಲೊಂದು ಟೀಮ್ ಎಂಕೊಂಜಿ ಅವಕಾಶ ದಿಕ್ಕರತ್ತೆ ಯಾನ್ ಡ್ರಾಮನ್ ಪತ್ತೊಂದು ಕೂದಿತ್ತೆ ಅಡೆಗೆ ಅವು ಮಸ್ತ್ ವರ್ಷಗಳು ಬುಕ್ ಅಲ್ಪ ಡ್ರಾಮಾ ಹೆಂಗೆ ಅವಕಾಶ ದಿಕ್ಕಿನಿ ಮನ್ಪರ ಆ ಗ್ಯಾಪುಡು ಬಲಿತಿಲಿ ಪಲ್ಲೆ ಬತ್ತಿತ್ತನು ಓಕೆ ಬಲಿತಿಲಿ ಪಲ್ಲೆ ಬತ್ತು ಪುನಾಗ ಒಂದಿನ ಪೇಂಟದ ಬೇಲದಲ್ಪ ನಮ್ಮ ಮಧ್ಯಾಹ್ನ ಒಂದು ಒಂಜಿ ಒಣಸಾದ ಜೆಪ್ಪರುಂಡು ಅಂಚ ಅವು ಜೆಪ್ಪನಾಗ ಮೊಬೈಲ್ ತೊಗೊಂಡಿತ್ತೆ ಪ್ರಶಂಸದಕ್ಲ ತೊಗೊಂಡಿತ್ತೇನೆ ಭಯಂಕರ ಫೇಮಸ್ ಆದಿತ್ತು ಪೆತ್ತ ಗೊದ್ದೆ ಮ್ಯಾನ್ ಅಪ್ಪಗೆ ನಿನ್ನೆ ಗಾಳಿಪಾಟ ಅದ ಮೇರ್ನ ಉಮೇಶ್ ಅಂದ್ರೆ ಅಡ್ಡು ಭಯಂಕರ ಫೇಮಸ್ ಆದಿತ್ತೇನೆ ಅಪ್ಪಗೆ ಏನು ಕುಲೋದು ಇನ್ನೊಂದು ತಿಕ್ಕೊಡಿತ್ತು ಮಾರೆ ಪೋಯರ ಪಂಡದು ಏನು ಅವು ಎನ್ನದು ಒಂಜಿ ತಿಂಗಳು ಆ ವೇದಿಕೆ ಉಳ್ಳರು ಬೊಕ್ಕ ವಿನ್ನುಲಾಯ ಅವು ಫಸ್ಟ್ ಸೀಸನ್ ಎಂಕಲ್ ಪೋದು ಎಂಕಲ್ ಕುಡಲ ತೆಲಿಪಾಗ ಹೂವಿನ ಮಸ್ಕಿರಿ ಒಂದು ಬಲೆ ತೆಲಿಪಲ್ಲ ಕುಡಲ ತೆಲಿಪಾಗ ಶಿರೂರು ಮಠದ ಸ್ವಾಮಿ ಐಟ್ ಎಂಕಲ್ ಫಸ್ಟ್ ಹಾಕಿ ನಾನು ಶೋಭಕನ ಟೀಮು ದೀಪಣ್ಣ ಟೀಮ್ ಅವಾಗ ಮಸ್ಕಿರಿ ಕುಡ್ಲತ್ತವು ಶೋಭರೈ ತಂಡ ಬಂದಿತ್ತು ಅಲ್ತಿರ್ದು ಶೋಭಕ್ಕ ನೆಕ್ಸ್ಟ್ ದೇಕ್ ಬರ್ಪೂಜಾರ ಸೀರಿಯಲ್ ಒಂದು ಬತ್ತಲು ಬಂದು ದೀಪಣ್ಣೆ ಮಾತ್ರ ಬಾಕಿ ಆಗಿದ್ದಾರೆ ಅವಾಗ ದೀಪಣ್ಣೆ ಪಂಡೇರು ನಮ್ಮ ಕೊರ್ಕನ ಕುಡಲ ತೆಲಿಪಾಗ ಟೀಮ್ ಕೊರ್ಕನ ಬಂದಿದ್ದು ಕೇಂದ್ರ ಐಕ್ ಎಂಕಲ್ ಮಸ್ಕಿರಿ ಕೊಡ್ಲ ಪನ್ಕೊಂಡು ಟೀಮ್ ಫಸ್ಟ್ ಸ್ಟಾರ್ಟ್ ಆಯ್ತು ರಿಯಾಲಿಟಿ ಶೋ ಅವನಿ ಮಲ್ಲ ಸ್ಕ್ರೀನೇ 5 ಬೊಕ್ಕದ ಮಲ್ಲ ಸ್ಕ್ರೀನ್ ಸಿನಿಮಾ ಯಾನೊಂಜಿ ತೀರ್ ಪಾತಿರ್ನ ಯಾನೊಂಜಿ ಪಿಕ್ ಮಾಡ್ತೀನಿ ಐ ಡೋಂಟ್ ನೋ ಕರೆಕ್ಟಾ ತಪ್ಪ ಅಂದೆ ಬಟ್ ಆ ಕಾನ್ಫಿಡೆನ್ಸ್ ಇಜ್ಜಂಡ್ ಎರಡು ಪಂಡ ಹೀರೋ ಅದು ಮನ್ಪೋಲಿಯ ಯಾನೊಂಜಿ ಕ್ಯಾರೆಕ್ಟರ್ ಮಂತನ ಯಾವುದು ದಟ್ ಇಸ್ ಬಿಕಾಸ್ ಇರೇ ಕಂಫರ್ಟೇಬಲ್ ಆದಿತ್ತದು ಎಂಕ ಆರಾಮಾಗಿ ಉಪ್ಪೋಡು ಒಂಜೋಲ ಮನಸ್ಸು ದುಪ್ಪು ಅಲ್ತಿಡ್ದೀರ್ ಈ ಅನ್ಕಂಫರ್ಟೇಬಲ್ ಬಂತಾರೆ ಪನಗ ಸ್ಕ್ರೀನಿಗೆ ಬರ್ಪುನ ಮಲ್ಲ ಸ್ಕ್ರೀನಿಗೆ ಬರ್ಪುನ ಇಂದು ಎಂಚ ಟ್ರಾನ್ಸಿಷನ್ ಆಂಡಿ ಯಾನಿಲ್ಲ ಬನ್ನಿ ಎಂಕ್ ಹೀರೋ ಆದ ಆ ಸಾಂಗ್ ಅವನು ಪುರ ಮನ್ಪರ ಮಾತ್ರ ಇಷ್ಟ ಇಜ್ಜಿ ಎಂಕ್ ಎಡ್ಡೆ ಕಲಾವಿದ ಅವಳು ಎಂಕಂಜಿ ಒಂಜಿ ಎಡ್ಡೆ ಪಾತ್ರ ತಿಕ್ಕೊಡು ಬಂದು ಬಾರಿ ಸಿನಿಮಾದ ಆಸೆ ದುಂಬೆ ಇತ್ತು ಬುಲ್ಲ ಹಿಡ್ದಿತ್ತನು ಮಸ್ತ್ ಇತ್ತನು ಮಸ್ತ್ ಆಡಿಷನ್ ಐಕನಕ್ಕೆ ಪುರ ಪೋತಾರೆ ಪೋತಾರೆ ಉಡುಪಿ ಅವಳು ರಿಜೆಕ್ಟ್ ಏತ್ ಸರ್ತಿ ಆತರ
ಓಲ್ಲ ಸೆಲೆಕ್ಟ್ ಆದಿಸ್ ಓಲ್ಲ ಸೆಲೆಕ್ಟ್ ಆದಿಸ್ ಕಾರಣ ಅದು ಈತ ಆಕ್ಟರ್ ಇಜ್ಜಿ ಅವಾಗ ನಮ್ಮ ಮನ್ಪುನ ಆಕ್ಟಿಂಗ್ ಅಕ್ಲಿಗೆ ಬೇತಲ್ ಇರ್ತಿ ಅರ್ಥಂಡೆ ಅಕಲ್ಲ ಎಕ್ಸ್ಪೆಕ್ಟೇಷನ್ಸ್ ಬೇತೆ ನಮ್ಮ ಅವು ಪ್ರತಿಯೊಂಜಿಲ ಅಂಚೆನೆ ಬಕ್ಕೆ ಯಾನೆಲ್ಲ ಕಾತೋ ಇದ್ದೀನಿ ಪಂಡ ಎಂಕೆ ಎಡ್ಡೆ ಡೈರೆಕ್ಟರ್ ತಿಕ್ಕೊಂಡೇ ಕಾತೋ ಇದ್ದೆ ಇದೀಗ ಒಂಜಿ ಫೋನಾಗ ನಿಂಜಿ ಫೇಕ್ ಎಲ್ಲ ಕಾಣಿಸಲ್ಲ ಸಿನಿಮಾ ಯಾನ ಆ ಭಾಗ ಹೋಗ್ಬೋದು ಒಂಜಿ ಆಡಿಷನ್ ಪೋನಾಗ ಅರ್ಥಂಡೆ ಪಕ್ಕಾಡೆ ಪುಗ್ಗಾರ್ದು ಕಾಸು ಬರ್ತಾ ಹೋಗ್ತೀನಿ ಉಳ್ಳೇರು ಅರ್ಥಂಡೆ ಮೇಕಪ್ ಮಾಡ್ಕೊಂಡಾಗ ಐನೊದ್ದಿಯೋಡು ఒక ಡೈರೆಕ್ಟರ್ ಬರ್ತದೆ ಒಂದು ಡ್ಯಾನ್ಸ್ ಮಾಡ್ಕೊಂಡು ಇದು ಇಷ್ಟ ಇಂಚಿನ ಮಾರ ಅಂಚೆ ಅಂಚೆ ಬ್ಯಾಂಗ್ಳೂರ್ ದಕ್ಕಲು ಬರ್ತದೆ ಎಂಡ ಕಾಸು ತೆತ್ತು ಹೋಗ್ತೀನಿ ಉಂಡು ಪಂಡ ಏನು ಹೋಗ್ತೀನಿ ಒರಿ ಫ್ರೆಂಡ್ ಪಂಡು ನಮ್ಮ ಹೋಗ್ತೀನಿ ಫೋಟೋ ಶೂಟ್ ಬಂದು ಅಯ್ಯಪ್ಪ ಕಾಸಿಗೆ ಏನು ನಿಂಗೆ ಐಡಿಯಾ ರೇಂಜ್ ಎಂಗ್ಳು ಇದ್ದಿಲ್ಲ ಕಾಸು ಗೊತ್ತಂಡೆ ಪಾಪ ಒಂಜಿ ಆ ಸೈಡ್ ಎಲ್ಲ ನಾಲ ಒಂಜಿ ಎಡ್ಡೆ ರೋಲ್ ಕೋರ್ವೆ ಮಾರ ತೂನಾಗನೆ ಗೊತ್ತಾಗ್ತದೆ ತೂನಾಗನೆ ಗೊತ್ತಾಗ್ತದೆ ಏನೋ ಫ್ರೆಂಡ್ ಇತ್ತವ್ರಿ ಅಪ್ಪಗನೆ ಪಂಡ ಕರಂಚ ಸ್ಮೆಲ್ ಬರುಂದ ತನಿಕ್ ಕರಂಚಿನ ಸ್ಮೆಲ್ ಒಂದು ಹೋತಂದು ಗೊತ್ತಂಡೆ ಮಂತೊಂದು ಪುನಃ ಪುನಃ ನಮಗೆ ಫೇಕ್ ಕುಡ್ಲದಾಗ್ಲ ಒಂಜಿ ನಾನು ಆಕ್ಟ್ ಮಾಡ್ಕೊಂಡು ಗೊತ್ತಾಗ ತೂನಾಗನೆ ಕರೆಕ್ಟ್ ನಮ್ಮ ಒಂಜಿ ಅನಲೈಸಿಂಗ್ ಸ್ಕಿಲ್ಸ್ ಬಾರಿ ಎಡ್ಡೆ ಉಂಡು ಕ್ಲೀನ್ ಗೊತ್ತಾಗ ನಮ್ಮ ಖಾಲಿ ಮೀನ್ ಇಂಚ ತೂದೆ ಬಂದು ಮೀನ್ ಎಡ್ಡೆ ಉಂಡ ಕುಮದನ ಇಜ್ಜಾನ ಅಂಚ ಆ ಟೈಪ್ ಪುರ ಕೆಲವು ಪೋತೇನು ಅಂಡ ಸಿನಿಮಾ ಪನ್ಪುನ ಉಲ್ಲ ಹಿಡಿದು ಬರೋಂದಿತ್ತನತ್ತೆ ಏನೊಂಜಿ ಪಕ್ಕಡೆ ನಮ್ಮ ನೇಚರ್ ಅದನ್ನ ಪಾಡೋದಿತ್ತಂಡಾಗೆ ಅವ ಆಪುನು ಪನ್ಪುನ ಒಂಜಿ ವಿಷಯ ಉಂಡದೆ ಕಂಟಿನ್ಯೂಸ್ ನಮ್ಮ ಇಲ್ಲಿ ಪಣೋಂದಿತ್ತಂಡ ಮ್ಯಾನಿಫೆಸ್ಟೇಷನ್ ಅವು ಯಾನ್ನ ಉಲ್ಲ ಹಿಡ ಆವೊಂದಿತ್ತಂಡ ಇಂಕ ಅವು ಪಂದೇ ಗೊತ್ತಿಜೆಂಗ್ ಅಂಚಿನ ಒಂಜಿ ಐಕೊಂಜಿ ಅಂಚಿನ ಪುದರುಣದಲ್ಲ ಗೊತ್ತಿಜೆಂಗ್ ಯಾನ್ ಎನ್ನ ಉಲ್ಲ ಹಿಡಿ ಯಾನು ಬದುಕೊಂಡಿತ್ತೆ ಯಾನ ಆಕ್ಟರ್ ಬಂದು ಒಂಜಿ ನಮ್ಮ ಉಲೈಡ್ ಒಂಜಿ ಗಟ್ಟಿ ಆಯ್ನ ನಂಬಿಕೆ ಬೇರೆ ನಂಬೇರ ಇಜ್ಜ ಗೊತ್ತುಜಿ ಬಟ್ ನಮ್ಮ ಅವೇನ್ ಆಲ್ರೆಡಿ ನಮ್ಮ ಉಲೈ ನಂಬಿಕೆ ದೀನಂಡ ಐಕ್ ಪನ್ಪೆರತ್ತೆ ಈರ್ ಶಾರುಖ್ ಖಾನ್ ಡೈಲಾಗ್ ಉಂಡು ಅಗರ್ ಕಿಸಿ ಚೀಸ್ ಕೋ ಪೂರಿ ಶಿದ್ದತ್ ಸೆ ಚಾಹೋ ಪಂಡ ಬಾರಿ ನಂಬಿಕೆ ಇಡಿ ರೋವಾನ್ ಒಂಜಿ ವಿಚಾರನಿ ಎಂಕ ಆಪುಂಡೆ ಎಂದು ಪಂಡ ಎನ್ನೆಂದಾಂಡ ಈರ್ ಅವನ್ ಮಲ್ತು ಜಿಂದಾಂಡಲ್ಲ ಇದೇ ಒಪ್ಪನ ಒಂಜಿ 8 ಫ್ಯಾಕ್ಟರ್ಸ್ ಅವಿರಿಗೆ ತಿಕ್ಕುಲಕ ಅವಿರಿಗೆ ಮಲ್ತು ಕೊರ್ಪುಂಡು ಪೂರಿ ಕಾಯ್ನಾತ್ ತುಮಾರಿ ಸರ್ ಜುಡಿ ಜಾತಿ ಈ ಫಿಲ್ಮ್ ಮ್ಯಾಗಝಿನ್ ಪುರ ಬರ್ತಾರೆ ರೂಪತಾರ ಪುರ ಬರೋಕೆ ಅಪ್ಪಗೆ ನಾವೇನು ಓದನಾಗ ಐಟ್ ಚಿತ್ರೀಕರಣ ಹಂತದಲ್ಲಿ ಚಿತ್ರೀಕರಣ ಮುಕ್ತಾಯ ಅಂಚ ಒಂಜಿ ಬರ್ಕೊಂಡು ಅರ್ಥಂಡೆ ಐಟ್ ಡೈರೆಕ್ಟರ್ ನಕಲ್ ಬಂದಿನ 2 ಹಾಡುಗಳಿವೆ 1-2 ಫೈಟ್ ಇದೆ ಚೆನ್ನಾಗಿ ಮೂಡಿ ಬಂದಿದೆ ಅಂಚೆ ಬರ ಮುಂದೆ ನಾನು ಎನ್ನ ರೀತಿ ನಾನು ಬದುಕೊಂಡಿದ್ದೆ ನಾನು ಒಂಜಿ ಪಿಕ್ಚರ್ ಆಂಡಿಗೆ ನಾನು ಪ್ರೆಸ್ ಮೀಟ್ ಹಿಡ್ಕೊಂಡು ಒಂದು ಪಾತೆರ್ನಿಗೆ ಇನ್ನೊಂದಿತ್ತೆ ಅರ್ಥಂಡೆ ಎಂಕ ಒಂದಿನ ಪ್ರೆಸ್ ಮೀಟ್ ನಾನು ಕುಂದುಪ್ಪನ ಎಂಕ ಶಾಕ್ ಆಡು ನೀನು ತುಂಬ ಮಲ್ದೆತ್ತ ಅಪ್ಪಗೆ ನಾನು ಎನ್ನೋದಿತ್ತೆ ಎಂಕ ಮರಳು ಮಾರೆ ಎನ್ನ ಉಳಾಡಿ ನಾನು ಬದುಕೊಂಡಿಲ್ಲ ತಂಜಿ ಕೊಡೊಂಜಿ ರೀತಿ ಇದು ಒಂದು ಮರಳು ಮರಂದು ಸರಿಯಾವತ್ತ ಮರಂದು ದಾನ ದೋಸ್ತಿನಗ್ಲಿ ಇಬ್ರು ಗೊತ್ತಾನ ದಾನೆ ತೆಲಿಪೇರಿ ಏನಂತದ್ದು ದಾದ ಬಂದು ಉಳ್ಳಾಡಿ ನಾನು ಎನ್ನೋ ಮಾತಿಗೆ ಪಾತಿರ್ಲು ಗೊತ್ತಂದೆ ಮೂವಿ ಚೆನ್ನಾಗಿ ಮೂಡಿ ಬಂದಿದೆ ಅಂಚೆ ಎಂಚಿದ ಪುರ ಅಪ್ಪಾಗ ಚೆಕ್ ದಾದ ಹಿಂಗೆ ಇಂಚಿನ ದಾಯ ಬುದ್ಧಿ ಬರ್ತನ ಮಾರೆ ಅಣ್ಣ ಹಿಂಗೆ ಗೊತ್ತಿಜ ಅಂಚಿನ ಒಂದು ವಿಷಯ ಉಂಡು ಅಂಚಿನ ಒಂದು ಫೋನ್ ಎನ್ನ ಏನು ಡೈರೆಕ್ಷನ್ ಮನ್ಪೆ ಬಂದು ಸಿನಿಮಾ ಡೈರೆಕ್ಷನ್ ಮನ್ಪೆ ಕನ್ನಡಲ ಏನೋ ದಿನ ಆಯ್ತು ಈ ಡೈರೆಕ್ಷನ್ ಜೊತೆಯಿಂದ ಬಾಕಿ ದಕ್ಕಲ್ಲ ಕೇಂದ್ರಕ್ಕೆ ಸುಸ್ತಾನಂದ ಇಜ್ಜಪ್ಪ ಡ್ರಾಮಾ ಮಂತೊಂದು ಪುನಗ ಏನಿತ್ತು ಬೇತಕಲ್ ರೈಟರ್ ಬೇತಂಜಿ ಜನ ಡೈರೆಕ್ಟರ್ ಏನಾಯ್ತು ಆಕ್ಟರ್ ಮಾತ್ರ ಹೆಂಗೆ ನಿನ್ನ ಸೀನ್ ಮಂತೊಂದು ನಾಲ್ಕು ಒಂಜಿ ಪ್ರಾಬ್ಲಮ್ ಬಾಕಿ ಆಪೇರು ನಿನ್ನ ಸೀನು ಇಂಚಕೊಂಡು ಅವಳು ಸರಿ ಆಪುಜಿ ಈ ಕ್ಯಾರೆಕ್ಟರ್ ಇತ್ತು ಎಂಟ್ರಿ ಅಂಡ್ ಸರಿ ಆಪುಜಿ ಅಂಚೆ ಪುರ ಏನೋ ದುಪ್ಪು ಅಪ್ಪಾಗ ಏನು ಟಕ್ಕ ಮಂಡಿಡ್ ಬರೋದಪ್ಪನು ಅವೇನು ಎಂಚೆ ಚೇಂಜ್ ಮನ್ಪುಲಿನ ಅಂಡ್ ಅಪ್ಪಾಗ ಪನ್ಪುಲಕ್ಕೆ ಹೆಚ್ಚಾನೆ ಓಕೆ ಅರ್ಥಂಡೆ ಅಪ್ಪಾಗ ಏನು ಮನಸ್ಸು ಇಂಚದ ಆ್ಯಕ್ಟ್ ಮಾಡ್ಬೋದು ಈ ಸ್ಟೈಲ್ ಆ್ಯಕ್ಟ್ ಮಾಡ್ಕೊಳ್ಳಿ ಆಯ್ತಾ ಬಕ್ಕ ಸಂಭಾಷಣೆ ಇಂಚದ ಆ್ಯಕ್ಟ್ ಇನ್ನೇನು ಇಂಚೂರು ಚೇಂಜ್ ಮಾಡ್ಕೊಳ್ಳಿ ಇಂದೇನು ಬತ್ತದ ಏನು ರೈಟರ್ ಆಯ್ನಿ ಏನು ಡೈರೆಕ್ಟರ್ ನವೇಕೇನಿ ಬಾಕಿದ ಕೇಂದ್ರ ಅವ್ಲು ಪಂಡ್ರೆ ಯಾವಂದೆ ಇದು ಯಾನ್ ಎಂಚಾಂಡ್ ಒಂಜಿ ಪನ್ನಡ ತಂದು ನಾಟಕದ ಈಗ ಇಂಚುಂಡು ನಾಟಕ ಇಂಚ ಮನ್ಪುಲ್ಲೆ ಆಯ್ತಾ ಒಂದು ಅಂಚ ಚೇಂಜ್ ಆಯ್ನ ಓಕೆ ಅರ್ಥಂಡೆ ಸೊ ಸಿನಿಮಾದ ಇದಾಗ ಆಡಿಷನ್ ಒಂದು ಪೂರ ಪೋಂದಿತ್ತಲ್ಲ ಎಂಕ್ ಫಸ್ಟ್ ಒಂಜಿ ತಿಕ್ಕಿನಿ ಈ ಒಂದು ಪೂರ ತಿಕ್ಕಣೆ ಇಂಕ ತುಳುಟು ಆಯ್ತು ನೆಟ್ಟು ಪೂರ ಅವಕಾಶ ತಿಕ್ಕೊಂಡು ಪೋಂಡು ಅರ್ಥಂಡೆ ರಂಗ್ ಪನ್ಪುನ ಅಲ್ತರದ ಎನ್ನ ಜರ್ನಿ ಸ್ಟಾರ್ಟ್ ಆಪುಂಡು ಸಸ್ಸೆ ಬಕ ದಾನೆ ಮಾರ ಎಂಚೊಂಡು ಮಾತಾ ಬಕ ಏತ್ ಸಮಯಾಂಡಿ ನೀನೊಂದು ಅಂಗಡಿ ಬರಂದೆ ಸ್ವಾನ್ ಪ್ರಸಾದ್ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಅರೇನೆ ಥ್ಯಾಂಕ್ಸ್ ಮನೋಡು ಓಕೆ ಪಿಲಿ ಪವನ್ ಪಂಡ ಏರಿಯಾಗ್ಲ ಗೊತ್ತ ಬಾರಿ ಒಂಜಿ ಕಾಮನ್ ಪುದ್ರ ಪಂಡ ಪಿಲಿ ಪಂಡ ಮಾತ್ರ ಗೊತ್ತಾಪುಂಡು ಪಿಲಿ ಪವನ್ GR ಕೇಡ್ ಲೈಟ್ ಬಾಯ್ ಅದು ಕೆಲಸ ಮಂತ ಇತ್ತೆ ಸುರತ್ ಕಲ್ದ ಗೋಪಿನೊಟ್ಟಿಗೆ ಇಲ್ಲಡೆ ಇತ್ತೆ ಅಂತ ಟೈಮ್ ಒಂಜಿ ಎಡ್ಡೆ ಮೀನ್ ದೊನಸ್ದಡ್ಲೆ ತೊಂಪೊಂಡು ನಂಡಿರಿಗೆ ಎನ್ನ ಮಿತ್ ನನ್ನ ಲವ್ ಜಾಸ್ತಿ ಆಪ ಕಾಮಡು ಪಾತಿರಲ್ಲಿ ಆರಾಮಡಿ ಸೊ ಎಡ್ಡೆ ಮೀನ್ ದವನಸ್ ಒಂಜಿ ಕುಡ್ಲದ ಎಡ್ಡೆ ಗೀ ರೋಸ್ಟ್ ಅತ್ತಿಂದ ಕುಡ್ಲಾಡ್ ಬೈಯಡ್ದು ಬೊಕ್ಕ ಜವನೇರ್ ಪೂರ ಒಟ್ಟು ಸೇರ್ ನಂಚಿತ್ತಿನ ಜಾಗೆ ಮೆಂಟಲಿ ವಸ್ತು ಒಂಜಿ ಪೀಸ್ಫುಲ್ ಆಯ್ನ ಚಿತ್ತಿನ ಜಾಗೆ ಒಂಜಿ ತೊಂದುರುಡು ಬೇಪಾಂಡಂದಾಣಲ ತಂದೂರುಡು ಬೇಪಾಂಡಂದಾಣಲ ಎಡ್ಡೆ ಟೇಸ್ಟ್ ಒಲವು ತೊಂದುರುಡು ಬೇಯ್ಪದಿನ ತೊಂದುರುಡು ಬೇಯ್ಪದಿನ ಅತ್ತು ಕಾವಲಿಡು ಕಾಯ್ತಿನ ಉಲೈ ಪೋತ್ತುಕ ಓಕೆ ಡನ್.
ಓಕೆ ಸೊ ಈ ಜಾಗೆಗೆ ಜಾಸ್ತಿ ಇಂಟ್ರೊಡಕ್ಷನ್ ಕೊರೋನ್ ದಿಜ್ಜಿ ಈ ಜಾಗೆಗೆ ದುಂಬಲ ಬತ್ತುಪ್ಪ ಒಂದಕ್ಕೆ ಕಮ್ಮಿ ಬೈದ ನಂಚೂರ ಆಮೇಲೆ ಜಾಸ್ತಿ ಬರ್ತೀವಿ ಪಂಡ ಪಗೇಳ್ದು ಬೈದಾರ ಬೈಯಾಡು ಬೈದಾರ ಮಧ್ಯಾಹ್ನ ಒಣಸಿಗೆ ಬರ್ಕೊಂಡು ಊರದ್ದು ಬಂದಾಗ ಒಂಜಿ ಮುಲ್ತೊಂಜಿ ಇಂಗ್ಲೆಗ್ ತಂದೂರ್ ಚಿಕನ್ ತಿನ್ಕೊಂಡು ಬಾರಿ ಅಂಜ ಸೊ ನಮ್ಮ ಏನಿ ತಂದೂರುಡುಲ್ಲ ತಂದೂರ್ ಪನ್ನಗನೆ ಬಾಯ್ಡ್ ಅಂದ್ ಅದೇ ಶುರುವಾಂಡ್ ದಾದ ಬರ್ಪುಂಡ ಎತ್ತೆ ಅಂದು ಅಂಚ ಏರಿತೆ ಯೋಚನೆ ಮಂತೊಂದು ಆ ಬಾಕಿ ಲೋಪನ ಅದು ದಾದ ಬರ್ಪುಂಡ ಏನಿತ್ತು ಏರ್ ಬರ್ಪೇರಿ ಥಿಂಕಿಂಗ್ ಇಸ್ ಓಕೆ ಲೈಫ್ JP Thuminadu ಏಪಂಡ್ಲ ಓವರ್ ಥಿಂಕಿಂಗ್ ಮಲ್ಪೇರ ಥಿಂಕಿಂಗ್ ಬಂದ ಆತದಲ್ಲ ಎಂತ ಅಂಚಿಂದ ಪೂರ ಯೋಚನೆ ಪೂರ ಇತ್ತು ನಾನು ಇದಕ್ಕೆ ಇಂಚ ಆಪೆ ಅವು ಮಾತ್ರ ಬಕ್ಕ ಜಾಸ್ತಿ ಯೋಚನೆ ಮನ್ಪುಜು ವೈಕಲ್ಯಾನ್ ಅವು ದಾದ ಕೆಲಸ ನೆನ್ನೆದುಡು ಅವನ್ ಮಾತ್ರ ಯೋಚನೆ ಮಂತೊಂದುಪ್ಪೆ ಇತ್ತೆ ಫೋಕಸ್ಡ್ 10 ಸೀನ್ ಇತ್ತು ನಾ ಹಿಂಗೆಲ್ಲ ಡ್ರಾ ಮಾಡ್ಬುರ ಯಾನ್ ಫಸ್ಟ್ ಸೀನ್ ಮಾತ್ರ ಏನು ಫಸ್ಟ್ ಸೀನ್ ಮುಗಿದಾಗ ಸೆಕೆಂಡ್ ಸೀನ್ ಇನ್ನೊಂದು ಎನ್ಮನೆ ಸೀನ್ ಇಂಕ ಜಾಸ್ತಿ ಉಂಡು ಅವ್ಲು ಒಂಚೂರು ಡೈಲಾಗ್ ಜಾಸ್ತಿ ಉಂಡು ಇಂಕ ಪ್ರಾಬ್ಲಮ್ ಉಂಡು ಅಲ್ಪ ಒಂಚೂರು ಜಾಸ್ತಿ ಚಾಲೆಂಜ್ ಉಂಡು ಬಂದು ನಾನು ಎನ್ಮನೆ ಸೀನ್ ಹೊರಮನೆ ಸೀನ್ ಪೂರ ಏನು ನಾನು ಇನ್ನೊಂದು ಉಪ್ಪನೆ ಇಂಕ ಒಂತ ಇತ್ತಲ್ಲ ಎರಡನೇ ಸೀನ್ನೇ ಯೋಚನೆ ಮಾಡ್ತದೆ ಮೇ ಬಿ ಅವೇ ಇರ್ನ ಸಕ್ಸಸ್ ಮೂಲ ಮಂತ್ರನ ತಾಳ್ಮೆ ಓಕೆ ಸಕ್ಸಸ್ ಬಂದ ಪಣ್ಣತೆ ಈ ಮಾತೆಲ್ಲ ತೂಪಂತೆ ಸೂಫ್ರಮ್ಸ್ ಆದೈನದ ಬೊಕ್ಕ ಎಂಕ್ ದಾಲ ಚೇಂಜ್ ಆಗ್ತಿಜಿ ಕಂಪ್ಲೀಟ್ ತೀರ ಪೋಂಡ ದಾಲ ಚೇಂಜ್ ಆಗ್ತಿಜಿ ಎನ್ನ ಫಸ್ಟ್ ಒಂಜಿ ಓ ಉತ್ತರ ಕೊರ್ಲೆ ನಾಟಕ ಒಂಜಿ ಹಿಟ್ ಆನಾಗಲ ಎಂಗ್ ಸೇಮ್ ಖುಷಿ ಇತ್ತೀನಿ ಓಕೆ ಅದನ್ನೇ ಜನಕ್ಕಲೆ ಏನಂತ ತೂದು ಗುರ್ತ ಬತ್ತನೋ ಮಾತ್ರ ಎನ್ನ ಲೈಫ್ ಚೇಂಜ್ ಆಗಿ ನಾವು ಮೇಟೆಲ್ಲ ನಾನು ಗುರ್ತ ಬತ್ತಂದಿಲ್ಲ ಗೋಲ್ ಪೋನಾಗಲ್ಲ ಅವು ಉಜ್ಜಾಣ ತುಂಬ ಮೋಸ್ಟ್ಲಿ ಇರ್ನ ಒಂಜಿ ಒಂದುಂಡು ನಿಖಲ್ನ ಮಸ್ಕಿರಿದ ಒಂಜಿ ಆಕ್ಟ್ ಉಂಡು ಈರೊಂಜಿ ಸೀರಿಯಲ್ ಹೋದು ಸೀರಿಯಲ್ ಆಕ್ಟರ್ ಅದು ಪೂರ ಸೆಲ್ಫಿ ಇದ್ದನು ಇರ್ಮಾರೆ ಅದು ತುಗ ಎಂಚ ತುಗ ಈರ ಇತ್ತೆ ಗೊತ್ತಾಗಿದೆ ಹೆಂಗೆ ಗುರ್ತಾನೆ ಈಗ ಜಿಮ ಗೊತ್ತಾಡಿ ಗುರ್ತಿಗೆ ಗೊತ್ತಾಡಿ ಹೌದೇನ ಇನಿ ರಜೆನಾ ಒಯ್ಕೆ ಒಯ್ಕೆ ಕಲ್ಲುದ ಲಾರಿ ಪೋತಿಜ ಕಲ್ಲುದ ಲೋಡ್ದ ಲಾರಿದ ಡ್ರೈವರ್ ಅತ್ತ ಲೈಫ್ ರಿಯಲ್ ಆಗ್ತದೆ ಬಟ್ ಜನ ಗುರ್ತ ಬರ್ತದೆ ಸೆಲ್ಫಿ ತಂದ್ರೆ ಏರಾಳ ಬರ್ತದೆ ಸೆಲ್ಫಿ ತೆತ್ತದ ನೀವು ಅವರಲ್ಲ ಅದು ಪೂರ ಅಂಚ ಆತಿ ನೋಡ ರಿಯಲ್ ಲೈಫ್ ಇಂಚ ಎಂಗ್ಲ ಮಸ್ಕಿರಿ ಕೂಡ ಲೆಡ್ ಅಂದಿಟ್ಟಿತ್ತಲ್ಲ ತಪ್ಪಗ ದೀಪಣ್ಣ ಬಕ ಪ್ರಕಾಶ್ ಅಣ್ಣ ಮಸ್ತ್ ಚೆನ್ನಾಗಿ ಗುರ್ತ ದಿಕ್ಕು ದಾಯಿಗೆ ಎಂಗ್ಲ ರಾಜೇಶ್ ಮಗಳು ಇಲ್ಲಿ ಲೇಡಿ ಪಾಡು ಅರೆ ನಾರ್ಮಲ್ ತುನಾಗಲ ಗುರ್ತಾವತ್ತು ಆ ಲೇಡಿ ಪಾಡಂದುಪ್ಪುನ ಪಾಡಂದೆಪ್ಪುನಾಗಲ ಗುರ್ತಾವತ್ತು ಎಂಗ್ಲ ಓಲಾಣ ಪೋದುಪ್ಪುನಾಗ ಮಕ್ಳು 3 ಜನ ಎದುರುಡಿತ್ತಾರ ಎನ್ನ ಲೆಪ್ಪರು ಅಕ್ಲಿ ಮಸ್ಕಿರಿ ಕುಡ್ಲದಾಗ್ಲತ್ತೆ ಅಂತ ಅಪ್ಪ ಎನ್ನ ಫಸ್ಟ್ ಅಂದು ಬರ್ಪುನತ್ತು ಬಕ್ಕೆ ಏನು ಹೊಲ್ತೆ ಅರ್ಥ ಮನಸ್ಸಲ್ಲಿ ಬರ್ಪುನ್ ಆಯ್ತಕ್ಕ ನಾನು ಮಸ್ಕಿರಿ ಕುಡ್ಲ ಅಂದು ಅಕ್ಕಳೊಟ್ಟಿಗೆ ಪೂರ ಫೋಟೋ ತೆಪ್ಪೇರು ಅಪ್ಪ ಅಕ್ಕಳು ಲೆಪ್ಪೇರು ಬರ JP ಓಲ ಅರೇನು ತೊತ್ತಿಜಾರ ಏನಂಚ ತುಪ್ಪೇರು ಜಿ ಸೇಮ್ ಅವೇ ನಿಖಲ್ನ ನೆತ್ತನೆ ಎನ್ನ ಒರಿಯೆಲ್ಲ ಗುರ್ತಾವತ್ತು ನೇಜ್ ಎಂಗ್ಲು ಒಂಜಿ ಕಡೆ ನೆಂಚ ಅನ್ಪಂಡ ಒಂಜಿ ಸ್ಕೂಲ್ ಎಂಗ್ಲು ನುಮ್ಮಂತ ಇತ್ತ ಮೇಕಪ್ ಅಂತ ಇತ್ತ ಸ್ಕೂಲ್ ಪಿದಾಡಿ ಎಂಗ್ಲಿಗೆ ಸ್ಟೇಜ್ ಇತ್ತಂದು ಅಡೆ ಬತ್ತಿರು ಒರಿ ಒಂಜೊಂಜಿ ಕಡೆ ಮೇಕಪ್ ಅಂತಂದು ಎಂಗ್ಲಿ ಅಪ್ಪ ಒಂಜನ ಬತ್ತಲು ದೀಪಣ್ಣಂತೂ ಅಯ್ಯೋ ದೀಪಣ್ಣ ಚೆಕ್ ಇರೇನು ತೂನ ತಿಲಿಕೆ ಅವ್ರ ಒಂಜಿ ಫೋಟೋ ತಿರ್ಗಿನ ಫೋಟೋ ಎತ್ತದಿಂಚ ಎಂತ ಒಂದೆಪ್ಪ ಎಂಚ ಪ್ರಕಾಶನ್ನೇ ಅಣ್ಣ ಇವ್ನೊಟ್ಟಿಗೆ ಅನ್ನ ಹೀರೋ ಒಂಜಿ ಪಂದು ಗ್ರೂಪ್ ನಾನು ಮುಗುಳಿ ಲೇಡಿ ಅಂತ ಅವ್ರನೊಟ್ಟಿಗೆ ತೀರ್ ಸೀದ ಪೂಯರ್ ಮುಕುಲ್ ಮಾತೆಲ್ಲ ಆಕ್ಳಿಗೆ ಅಭ್ಯಾಸ ಯಾನ ತೆಲ್ತಂದುಪ್ಪೆ ಅಕ್ಲ ತೆಲ್ತಂದುಪ್ಪೇರು ಅಕ್ಲ ಇಂಜನೆ ಎಪ್ಪೇರು ಬಕ್ಕ ಆ ಜನ ಸೀದಾ ಬತ್ತನು ಪಿರ ಬತ್ತದು ಎನ್ನೊಟ್ಟಿಗೆ ಇಂಚ ಫೋಟೋ ದೆತ್ತನು ಹೆಂಗೆ ಗೊತ್ತುಂಡು ಪಂಡ ಎನ್ನೊಟ್ಟಿಗೆ ದೆಪ್ಪು ಜನ ಗುರ್ತಾನೆ ದಿಕ್ಕು ಜೀನ್ ದೆತ್ತೇರು ದೆತ್ತದ ಆ ಜನ ಒಂಜಿ ಪಾತೆರ ಬಣ್ಣ ಒಂದು ಇರೆಗದಾಗಿ ಬೇಜಾರು ಐಕ್ ದೆತ್ತಿ ನೀನು ಶಬಾಷ್ ಜೈಡ್ದ ಕಂಚನೆ ಒಂಜಿ ಒಣಸಿಗೆ ಪುರ್ಲೆ ಎತ್ತಂಪೋದುಪ್ಪೇರು ಎಂಗ್ಲೇನು ಒಣಸಿಗೆ ಎತ್ತದುಪ್ಪೇರು ಆ ಇಲ್ಲದರೆಗೆ ಬಾಕಿ ದಕ್ಲೆ ಇದ್ರು ನಾನು ತೋಚ್ಪೋಡು ಬಂದಾಕ್ಲೆ ಆಸೆ ಬಲಿ ತಿಳಿಪಡು ಪುರುಲೆತ್ತು ಮಕ್ಳು ಇಲ್ಲದಕ್ಲೆ ಎಡ್ಡೆ ಗುರ್ತವ್ರು ಅಂಚೆ ಒಣಸ ಮಂತೊಂದುಲ್ಲ ಮಂತೊಂದು ಉಪ್ಪುನಗಾರು ಇಲ್ಲದಾರು ಏನಲ್ಲಿ ಈದಿನಾರು ಅರ್ನೆ ಇಲ್ಲ ಗೆಸ್ಟ್ ಬೈದಿನಾರು ಅಡಕೆ ಏನೊಂದುಲ್ಲೇರು ಅವ್ರಿಗೆ ಏಪಡ್ ದಿಂಚು ಕಾತುಲ್ಲೇರು ಆರು ಗುರ್ತಾನೆ ಬತ್ತೊಂದು ಜರದೆನ್ನ ನೋಡಿರಿ ಒಂದು ಗೊತ್ತಾಂಡ ಏರೊಂದು ನೀಕು ಎಜ್ಜಿ ಅರ್ಧಂಡ ಬಲಿ ತಿಳಿಪಡುಲ್ಲೆ ಅಂದ ನಾನು ಕೂಡಲ್ಲ ಎಂಕ ಅವಕ್ಕೇನುಂದಾಯಿ ನಿಖಲು ಅಯ್ಯಡತ್ತ ಪಾಡು ಉಣೊಂದುಲ್ಲೆ ಐದು ಬಕ್ಕಾರು ಬಲೆ ತಿಳಿಪಲ್ದ ವಿಷಯ ಬತ್ತಿನ ಎಂಕ್ ಬಲೆ ತಿಳಿಪಡು ಅಕ್ಕಲೊಂಜಿ ಟೀಮ್ ಮಾರೈದಿ ಛ ಎಂಚಿನ ಖುಷಿಯಾಪುನು ಓ ಅವರಿ ಪಂದು ಬರ್ಪುನು ಒರಿ ರಾಜಲಕ ಮನ್ಪುನು ಒರಿ ಮಂಗಲ ಕಿಂಚ ಬರ್ಪುನು ಅಪ್ಪಗಾರ ಬಂದಿರು ಆ ಮಂಗಲಕ ಬರ್ಪುನು ಮೇಲೆ ಸೊ ಇತ್ತ ಏನಕ್ಕೆ ಒಂದು ಪೂರ ಚೇಂಜ್ ಆತನ್ ಬದಲಾತನ್ ನಾನು ತಿರ್ತಿ ಬಂದಾಗಲ್ಲ ತೂಯ ಅದನ್ನ ಗಾಡಿ ಖಾಲಿ ಪಾಸ್ ಆನಾಗ ಈರ ಒಂತದ್ದು ಒನಸ್ ಮಂತದ್ದು ಉಪ್ಪನಾಗಲ್ಲ ಗುರ್ತ ಜನ ಟೈಮ್ ಇತ್ತಂದ್ರೆ ಇತ್ತ ಗಾಡಿ ಪಾಸ್ ಆನಾಗಲ್ಲ ಹೊರಕ್ಕೆ ಇರೋದು ಗೊತ್ತಾಪ ಆಂಡಲ್ಲ ಎನಿಕ್ಲ ಪಿರೋ ತಿರುಗಿದ ತೂನಾಗ ಒಂದು ಬೇಜಾರಾತಿನ ವಿಚಾರ ಲೈಫ್ ಬೇಜಾರು ಬಂದಲ್ಲ ಅಜ್ಜಿ ಪಂಡ ಮಾತಲ್ಲ ಒಂಚೂರು ಲೇಟ್ ಆಂಡನ್ ಅವಲ್ಲ ಲೇಟ್ ಆತ ಅಂದು ಕೊರೋನಾ ಪರ ಪನ್ಪುನ
ಬತ್ತಿನ ಹಿಡ್ದವರ ಸಿನಿಮಾ ಅವು ಆನಾಗ ಲೇಟ್ ಅಣ್ಣ ಒಂದು ಸೂಪರ್ ಅವ ಹೆಂಗ್ ಪಂಡೆ 2019 ಶುರುವಾಯ ರೀತಿ ಚಿತ್ರ ಪ್ರಾಜೆಕ್ಟ್ 2024 ಮುಟ ಬೈದನ್ ಸೊ ಐಕ್ ಡಿಲೇ ಆರ ಕಾರಣ ಕೊರೋನಾ ಮಾತ್ರ ಓಕೆ ಕೊರೋನಾ ಬರ್ತೀನಿ ಜನ ಅಂಡದಾದ ಮಟ್ಟ ಎಡ್ಡೆಗೆ ಅದುಪ್ಪು ಈ ಟೈಮ್ ಓಡಿತ್ತು ಆ ಟೈಮ್ ಆತನ ರಾಜನ್ನೇ ಪ್ರೊಡ್ಯೂಸ್ ಮಾಡ್ತಾರೆ ಬೈದಯ್ಯರು ಅರ್ಥ ರಾಜನ್ನೇ ಆಕ್ಟ್ ಮಂದಯ್ಯರು ರವಿಯನ್ನೇ ತಿಕ್ಕದಯ್ಯರು ಶಶಿಯನ್ನೇ ತಿಕ್ಕದಯ್ಯರು ಆಗುವುದೆಲ್ಲ ಒಳ್ಳೆಯದಕ್ಕೆ ಈಗ ಆಗೋದು ಕೂಡ ಒಳ್ಳೆಯದಕ್ಕೆ ಅದು ಬಂತ ಬರಡ್ ಒಂದು ಬರಡದೆ ಒಂದು ಇಂಚನ ಅವೇ ಜಾಗ ದೀಪನ ತಿನ್ಪುನ್ ಪಂಡ ಇಷ್ಟನೇ ಮಸ್ತ್ ಕಮ್ಮಿ ತಿನ್ಪುನ್ ನಾನು ಮಸ್ತ್ ಕಮ್ಮಿ ತಿನ್ಪುನ ಐಕಂದೆ ಪಂಡ ಎಂಕಲು ಇದು ಕಮ್ಮಿ ತರಪಾದಿ ನಡೆದು ಜಾಸ್ತಿ ಇತ್ತೇನೆ ನೀರು ಕಮ್ಮಿ ತಿನ್ಪುನೊಂದೆ ಮಕ್ಕ ಸುತ್ತೆ ಕಟ್ಟಿ ಎಲ್ಲಿ ಪಂಡ ಆಪರೇಷನ್ ಮಂತದೆ ತಿನ್ನೋಡು ನೀವು ಬರ್ತದೆ ಪೂರ ದುಂಬದ ಪೂರ ಅವರ ಸೊ ಏನಿತ್ತೆ ಅಡಿಗೆ ಬರ್ಕಂದು ಇತ್ತೆ ಮಲ್ಲ ಪ್ಲೇಟೆಡ್ ಬಲಸದಿತ್ತು ಈ ನಮ್ನೆ ಉಂಡು ನಿಂಗೆ ಗೊತ್ತಿದ್ದಾನೆ ಸೊ ಇನಿಕ್ ದಾದ ಬದಲಾಗ್ತದೆ ಅಂಡ್ ದಾದ ನಲ್ಲ ಸೇಮ್ ಉಂಡು ಸೇಮ್ ದಾದ ಇತ್ತೆ ಡೈಲಿ ಚಿಕನ್ ಮಾತೆಲ್ಲ ತಿಂತೇವೆ ಅರ್ಥಂಡೆ ಅಂಡ್ ಎಂಕೆ ದಾದ ಪಂಡ ಎಂಕ ಅವೇ ಟೊಮೆಟೊ ಸಾರ್ ಇನಿಕ್ಲ ಬಕ್ಕ ಅವೇ ನೀರು ದೋಸೆ ಇಷ್ಟ ಎನ್ನ ಬಕ್ಕ ಏನ ದೋಸೆ ಹಾಕ್ಲಿಲ್ಲ ಪನೋಲಿ ಪೋಂಡ ಎಂಕ ದಾದ ಆರ್ಡರ್ ಮಾಡ್ತಾರೆ ಹಾಕ್ಲೇ ಮನ್ಪೋಲಿ ಒಂದು ಪಲಾವ್ ತಿನ್ಪೆ ಟೊಮೆಟೊ ಸಾರು ಇಲ್ಲಡಿತ್ತಂದ್ರೆ ಟೊಮೆಟೊ ಸಾರು ಅಮ್ಮಗೆ ಟೊಮೆಟೊ ಸಾರು ಮಂತ್ ಬಿಡಿ ಇತ್ತೆ ಆರು ಮಾತ್ರ ವರ್ಲ್ಡ್ ಬೆಸ್ಟ್ ಟೊಮೆಟೊ ಸಾರು ಏನು ಮಂತ್ ಒಂದು ಪಂಡಿ ಇನ್ನು ಇಲ್ಲ ಅಮ್ಮ ಅಂತ ಆರು ಸರ್ತಿ ಟೊಮೆಟೊ ಸಾರು ಮಂತ್ ಅವೇ ನೀರು ದೋಸೆ ಡೈಲಿ ಅಪ್ಪಾಗ ವಾರಗಳ ತಿಂದ್ರೆ ಆಸೆ ಅಂತ ತಿನ್ನೋದು ಬಕ್ಕ ನೀರು ಟೊಮೆಟೊ ಸಾರು ಹಿಂಗೆ ಅಪ್ಪಾಗ ಭಯಂಕರ ಇಷ್ಟ ಟೊಮೆಟೊ ಸಾರಿಗೆ ಪಾಡ ದಾದ ವೈಕ್ ಮಾತ ಪಾಡು ಜೀಪಲ್ಲ ನೀರು ಮಾತಾಗ್ಲ ಪಾಡು ಬಿರಿಯಾನಿ ತಿನ್ಪೆ ಟೊಮೆಟೊ ಸಾರು ನೀರು ದೋಸೆ ಕೋರ್ ರೊಟ್ಟಿ ಮ್ಯಾಗಿ ಮಂತ್ ತಿನ್ಪೆ ಟೊಮೆಟೊ ಸಾರು ಪಾಡ್ದು ಮ್ಯಾಗಿ ಇರೋರು ತಿಂತುಲ್ಲೆ ಅದೇ ಎಲ್ಲ ಯಾರಲ್ಲ JP Thuminadu ಚಾನ್ಸ್ ಐಟ್ ಬರ ಪೂಜಿ ತಿಂದ ಪೂಜಿ ಯಾನ್ ತಿನ್ಪನೆ ಗೊತ್ತು ಬಟ್ ಹೆಂಗಿತ್ತ ಗ್ಯಾರಂಟಿ ಶೋರ್ ಉಂಟು ತಂದೂರು ನನ್ನ ಹೊಸ ಶುರುವ ಒಂಜಿ ಮೆನು JP Thuminadu ಮೆನು ಉಂಟು ಅವಿಯಾನು ಎಂಗ್ಲು ಕಾಮಿಡಿ ಶೋಗು ಸಿಂಗಾಪುರ್ ಹೋದಿತ್ತು ಅಪ್ಪ ಗುಂಜ ನಂಡಿಗೆ ಉಂಟು ದಾದ ಬೋರ್ಡ್ ಪಲ್ಲೆ ಏನು ಟೊಮೆಟೊ ಸಾರು ದೀಪು ನಾನು ಅವ್ರು ಹೋದು ಮನ್ ಪತ್ಕೊಂಡಿದ್ದೆ ನಡೆ ದುಂಬದೊಂಜಿ ಜರ್ನಿ ಉಂಟು ಇನ್ನ ಇಡಮುಟ್ಟ ಎತ್ತು ನಡೆ ದುಂಬದೊಂಜಿ ಜರ್ನಿ ಉಂಟು ಏಪಾಳು ಒಂಜಿ ದಿನ ಒಂಜಿ ನಾಟಕ ಆದ ಇಲ್ಲಾಗಿ ಹೋದಾಯಿ ಬೊಕ್ಕ ಅದನ್ನ ಒಂಜಿ ಶೂಟಿಂಗ್ ಆದ ಇಲ್ಲಾಗಿ ಹೋಯ್ ಬೊಕ್ಕ ಬರ್ಚಿ ಮಾರಂದು ನಡ್ದು ಬೇತದಾಲ ಮಂತ್ರ ನೆಡ್ದು ಎನ್ನ ಪಾಲಿಶ್ ದ ಬೇಲೆಡೆ ಅನ್ ಖುಷಿ ಬಿಲ್ಕುಲ್ ಇಜ್ ಓಲ್ಲ ಬೇಜಾರು ಆಯ್ತು ಹೊರ ರಂಗಭೂಮಿಗೆ ಎಂಟ್ರಿ ಅದನ್ನಕ್ಕೆ ಇನಿ ಮುಟ್ಟೆ ಎಂಕವು ರಂಗಭೂಮಿ ಮಿಸ್ ಮಂತೊಂದುಲ್ಲ ತಂದೆ ನಾನು ಅವು ರೂಟ್ ಬೇತ ಎಂಚ ಪೋಂಡತ್ತಂದೆ ಪಂಡ ಸಿನಿಮಾ ಗೊತ್ತಲ್ಲ ಸಿನಿಮಾದೊಂಜಿ ಆತ ಜವಾಬ್ದಾರಿ ಬೇತೆ ಬೊಕ ರಂಗಭೂಮಿಗೆ ಏಪಲ ಒಂಜಿ ಡ್ರಾಮಾ ಪೆಟ್ಟು ಒಂಜಿ ನುಬ್ಬೂರ ಬಲ್ಲಿ ಪಂದು ಎನ್ನುನೆ ಯಾನ್ ಅರ್ಧ ನಾಟಕ ಮಂತದ್ದು ಬೇತೆ ಆರ್ಟಿಸ್ಟ್ ಮಿನಿಯ ಬೊಕ ಬದಲಿಗೆ ಪೋದೊಂಡ ಅವು ಟೀಮ್ಗೆ ಪೆಟ್ಟು ಎದುರ್ದು ಆರ್ಟಿಸ್ಟ್ಗೆ ಎಂದಾಪುಂಡು ಜನಕ್ಕೆ ತೂಯಿನಕ್ಲೆಗ್ ಅವು ಆಯ್ಲಕ್ಕೆ ಎಜ್ಜಿ ಮಾರೆ ಪನ್ನಗ ಇತ್ತೆ ಮಲ್ತಿನ ಆರ್ಟಿಸ್ಟ್ಗೆ ಅವು ಬೇಜಾರಾಪುಂಡು ಅಂಚ ಪೂರ ಆರ ಬಲ್ಲಿ ಬಂದು ಏನು ಕಂಪ್ಲೀಟ್ ರಂಗಭೂಮಿ ಬಿಡ್ದು ಸಿನಿಮಾ ರಿಲೀಸ್ ಆಪ್ನ ದುಂಬೆ ಬಿಡ್ದುಂತದೆ ಮಸ್ಕಿರಿ ಗುಡ್ಲಡಿತೆ ಆಕ್ಟ್ ಮಂತೊಂದು ಇಜ್ಜಿ ಸಿನಿಮಾ ರಿಲೀಸ್ ಆದ ನಡಕತ್ತು ಯಾನ್ 4 ವರ್ಷ ಬಲಿದೆಲಿ ಪಲೆ ಒಂದು ಪುರ ಬಿಡ್ದು ಸೊ ಆನೇಡ್ದು ಇರ್ನ ಪ್ಲಾನ್ ಇತ್ತು ಡೈರೆಕ್ಷನ್ ಮಾತ್ರ ಮಲ್ಪನು ಮಲ್ತನ ಒಂಜನೆ ಸಾಬೀತನ್ ಮಲ್ಪ ನಾನು ರಡ್ಡು ದೊಣ್ಣಿ ಕಾದಿಂದ ದುಂಬುರ್ದು ಇಂಚಲ ಇನ್ನ ಭಯಂಕರ ಕಂಪ್ಲೇಂಟ್ ಇತ್ತಿ ನಾವೇ ಒಂಜಿ ಕೆಲಸ ಓಲ ಸರಿ ಮನ್ ಪೂಜೆ ಪನ್ ಒಂದು ಒಂಜಿ ಮಲ್ಪಲೆ ಸರಿ ಈ ಜುಂದುಲೆ ನೀತೆ ಇಂಕ್ ಎಡ್ಡೆ ಅಂಡ್ ದೀನ ಅಂಡ್ ತಿನ್ಪುನೆ ನಾನು ಅಂತೇನೆ ಸೊ ನೆಟ್ ಸ್ಪೆಷಾಲಿಟಿ ಇನ್ನ ಸಿನಿಮಾದ ಲೆಕ್ಕನೆ ಪೂರಾ ಟೈಪ್ ದ ಫ್ಲೇವರ್ಸ್ ಮೀನ್ ಉಂಟು ವೆಜ್ ಉಂಟು ಸೊ ಇನ್ನ ಸಿನಿಮಾ ಖಾಲಿ ಏನ ಕಲ್ಪಂಡೆ ಒಂಜಿ ಏಜ್ ಗ್ರೂಪ್ ಮಾತ್ರ ಜೋಕ್ಲೇಟ್ ಬರ್ತದೆ ಮಲ್ಲಕ್ಲೆ ವೆಜ್ ತಿನ್ಪನಕ್ಲೆಗ್ ವೆಜ್ ಉಂಟು ಅಣ್ಣ ವೆಜ್ ತಿನ್ನಕುಲು ತಿನ್ರ ಬಂದು ನಾನ್ ವೆಜ್ ಇಡ್ಲ ಕೆಲವರು ಒಂಚೂರು ವೆಜ್ ತಿಂತ ಬಂದ್ನಕ್ಲೆಗ್ ಈ ಪ್ಲಾಟರ್ ಮಸ್ತ್ ಖುಷಿ ಅವ ಓಕೆ ಇನ್ನ ಅನ್ಫಿಲ್ಟರ್ಡ್ ವರ್ಷನ್ ಇತ್ತಂದು ಕ್ಯಾಮರಾದ ಎದುರುಡು ಕ್ಯಾಮರಾ ಆಫ್ ಆಂಡಂದಾಂಡ ನಮಕ್ ಒಂಜಿ ತೂಯರ್ ದಿಕ್ಕು ನಂಚಿತ್ತಿನ JP Thuminadu ಡ್ಯಾನ್ಸ್ ಮಂಡ ಬಾರಿ ಖುಷಿ ಒಂದು ಭಯಂಕರ ಮರಲು ಡ್ಯಾನ್ಸ್ ಮಂಡ ವಾರ ಐತಿದ್ರು ಡ್ಯಾನ್ಸ್ ಮದ್ನದ ಇಲ್ಲ ಜಾಳ್ ನಲಿಪುನ ಅವು ಭಾರಿ ಡ್ಯಾನ್ಸ್ ಅಂತ ಅಂತಿರ್ದೆ ಬೈದಿಲ್ಲ ಎಲ್ಲಿರ್ದಿಂಚಿ ಏರ್ನ ಮದಿಮೆಂದೆ ಜೂರುಡು ಯಾರು ಮದಿಮೆಗೆ ಗುರ್ತ ಜನ ಪೊದ್ನಲ್ತ ಐತೆ ನಲಿಪರ ಡಿಜೆ ನಲಿಪುನ ಡಿಜೆ ಬರುತ್ತೆ ಸ್ಟಾರ್ಟ್ ಆಗಿ ಅವಾಗ ದೊಂಪದ ಡ್ಯಾನ್ಸ್ ಜನರೇಟರ್ ಎಲ್ಲ ನಲಿಪುನಿ ಜನರೇಟರ್ ದಾಡಿ ಮುಟ್ಟು ಒರಿಯುಜ ಎಲ್ಲಿ ಆಯ್ತು ಅಪ್ಪಾಗ ಕಡಪುರ
ಪಪ್ಪ ಅಮ್ಮ ನಾಡೊಂದು ಬರ್ಪು ನಾಡಿ ಮುಟ್ಟಕ್ಲೆ ಜಾಳ ನಾಲ್ತದು ಪಬ್ಬ ಕಲ್ಲೆ ತಗೋರಿ ಬದು ನಾನು ಇಪ್ಪನ ಪಂಡ ಇಟ್ಟ ಅವೇನು ಮಿಸ್ ಮಾಡ್ತೊಂದಿಲ್ಲ ಒಂಜಿ ಗ್ಯಾಂಗ್ ಉಪ್ಪುಂಡು ಒಂಜಿ ಊರುಡು ಅವು ಪ್ರತಿ ಊರುಡ್ಲು ಒಪ್ಪುಂಡು ಅಕ್ಕನೊಟ್ಟಿಗೆ ಸೇರೊಡಿಸಿ ಬಂದು ಎಲ್ಲಿಯರ್ ದಿಂಚಿ ಸ್ಟಾರ್ಟ್ ಆದುಪ್ಪುಂಡು ನಮಗೆ ಯಾನೊಟ್ಟಿಗೆ ಸೇರೊಡಿಸಿ ಮೇನೊಟ್ಟಿಗೆ ಸೇರೊಡಿಸಿನ ನಾನು ಲೈಫ್ ಜಾಸ್ತಿ ಪೆಟ್ಟು ತಿಂತೀನಿ ಎನ್ನ ಊರುಡು ಅಶೋಕೆ ಬಂದಿತ್ತೆ ಎನ್ನ ಫ್ರೆಂಡ್ ಆಯನೊಟ್ಟಿಗೆ ಸೇರೊಡಿಸಿ ಬಂದೆ ಹೆಂಗೆ ಪೆಡ್ದೀನಿ ಜಾಸ್ತಿ ತಿಕ್ಕದೀನಿ ಓಕೆ ಅಶೋಕ ಪಾಪ ದಾಲ ಮಂದಿಜರು ಅಕ್ಕನ ಒಂಜಿ ಒಂದು ಬೇತೆ ಲಕ್ಕಾಯರ ಪೋಪುನು ಒಂದು ಬೊಂಡ ಶಿವರಾತ್ರಿ ಬರಡು ಇಜ್ಜಿ ಡೈಲಿ ಶಿವರಾತ್ರಿ ಕುಕ್ಕು ಅಪ್ಪ ಪಪ್ಪಗೆ ಬರ ಬರ್ಪುಂಡು ಇರ್ನ ಮಗೆಲ್ಲ ಇತ್ತೆಗೆ ಅಲ್ಪ ಅಲ್ಪ ಇಲ್ಪೋದು ಕುಕ್ಕು ಕಂಡದಾರಮ್ಮ ಇಜ್ಜಿ ಯಾನು ಅಕ್ಕನೊಟ್ಟಿಗೆ ಪೋತಿನೇಕೆ ಹೆಂಗೆ ಪೆಟ್ಟು ಬಿಡ್ದಿಜ್ಜಿ ಅಕ್ಕನೊಟ್ಟಿಗೆ ಪೋವನಿನೇಕೆ ಜಾಸ್ತಿ ಪೆಟ್ಟು ಬಿಡ್ತೀನಿ ಎಂಚ ಪಂಡ ಅಕ್ಕಲು ಓಲ್ ಬೋತ ಕಂಪ್ಲೇಂಟ್ ಅದು ಪಪ್ಪ ಬತ್ತಿಲ್ಲ ಹಾಕೊಂಡು ಉಪ್ಪೇರು ಆನೊಟ್ಟಿಗೆ ಪೋತಾಗೆ ಮೇನೊಟ್ಟಿಗೆ ನಾನು ಪೋದೆ ಉಪ್ಪುಜಿ ಪೋತಿನ ನಡೆ ಗೊತ್ತಾದು ಪೂಜಿ ಇದು ಎಲ್ಲಿಪ್ಲ ಮಸ್ತ್ ಬಂಗದು ತರಪ ಗಂಡ ಬಂಗ ಪಂಡ ನಿಜ ಜೀವನ ನೆಂಚಪ್ಪುಂಡು ನೆನ್ನದೀನಿ ಓಕೆ ನಮಕ್ ಕೊಡೊಂಜಿ ಜೀವನ ಒಂಜೊಂಜಿ ರೀತಿದ ಬಂಗ ಎಂಕ್ಲಿಗೆ ಬಾರಿ ಆರಾಮ ಜೀವನ ನಿನ್ನದಿತ್ತ ಅರ್ಥನ ಇತ್ತೆ ಪಣ್ಣಗ ಪುರ ಭಯಂಕರ ಬಂಗಲಕು ತೋಜೋ ಅಂದ್ರೆ ಎಂಕ್ಲಿಗೆ ಅವೇ ಬದುಕದ ಎಂಚಾವ್ ಎಂಜ ಇರಾಗಿತ್ತೆ ಯಾನು ಮಲ್ಲ ಆಯ್ನ ಹಿಡಿದು ಬೊಕ್ಕ ಎಂಕ್ಲ ಇಲ್ಲಡೆ ಕರೆಂಟ್ ಆಯ್ನಿ ಹೆಂಗ್ 14 ವರ್ಷ ಆದ ಹಿಡಿದು ಬೊಕ್ಕ ಇಲ್ಲ ಕರೆಂಟ್ ಆಯ್ನಿ 14 ವರ್ಷ ಆಗಿ ಬೊಕ್ಕ ಐದು ತುಂಬು ಇಲ್ಲ 14 ಒಂದು ಸಾರಿ 17 18 14 ಈ ವರ್ಷದ ನೋಡು ಕಲ್ಪನಾ ಟೈಮ್ ಕರೆಂಟ್ ಇಜ್ಜಿ ಟಿವಿ ಬಿಡ್ಲೆ ಎಂಕ್ ಮ್ಯಾಚ್ ಪಂಡ ಭಯಂಕರ ಇಷ್ಟ ಟಿವಿ ಪಾಡ್ದುಕೊಂಡು ನಾನು ಇಂಚಡಿ ಬಾಕಿ ಅವಲೆ ಅಪ್ಪಗ ತೂಂದು ಇಲ್ಲಿ ತೂತಿ ಜತ ಈಗೋಸ್ಕರ ಆಸೆ ಅರ್ಧಲ್ಲ ಈ ಕಾರ್ಟೂನ್ ಒಂದು ಪ್ರತಿ ಆಸೆ ನಮಕ್ಕ ಇಜ್ಜಿ ಐದು ಬೊಕ್ಕ ಕ್ರಿಕೆಟ್ ಪಂಡಾಂಡ್ ಅವು ಮ್ಯಾಚ್ ಅಂದ್ ಇಜ್ಜಿ ಒರೇ ಬಾಲ್ ಪಡೋದು ಪಡ ಒರೇ ಹಾಕೊಂಡು ಪಡ ಆಂಡ್ ಅವು ಟೀಮ್ ಮುಂದಲ್ ಇಜ್ಜಿ ಅಂಚೆ ಯಾನು ಈ ಶೋರೂಮ್ ಪುರ ಪಡತೆ ಗಂಟೆ ಕಟ್ಲಿ ಅಂತ ಹೋಗ್ತೆ ಟಿವಿದ ಶೋರೂಮ್ ಲೈನ್ ಪಿದೆ ಹಿಡಿದು ಇದು ಬರುತ್ತೆ ಪಿಕ್ಚರ್ ಒಂಜಿ ಬಾಲ್ ಬರ್ತದೆ ಪಿದೆ ಒಂದು ಗ್ಲಾಸ್ ತುಪ್ಪಲ ಕ್ರಿಕೆಟ್ ಬೇತದಾದ ನಾನು ಏನು ತುಪ್ಪುಜಿ ಕ್ರಿಕೆಟ್ ಒಂದಿತ್ತು ತೋಂತು ಒಂದು ಉಪ್ಪ ಒಂದಿನ ಶಾಲೆಗೆ ಪೋತಿಜಿ ಸ್ಕೂಲ್ ಹೋದ ಒಂದೇನು ತುಪ್ಪು ಪೇಟೆ ಸರಿ ಬರುದು ಪೆಟ್ಟದ ಬಗ್ಗೆ ಗೊತ್ತೇ ಅಜ್ಜಿ ನಮಕ್ ಹೇಳ್ದಕ್ಕೊಂದು ಜಾಸ್ತಿ ಪೆಟ್ಟು ಬಿಡ್ತೀನಿ ಪಂಡ ಒಂಜಿ ತಿಂಗಳು ಶಾಲೆಗೆ ಹೋಗ್ತಿದ್ದೆ ಒಂಜಿ 5 ಜನ ದಾದ ಬಂದಿದ್ದೆ ತಿಂಗಳು ಬೀಚಿಗೆ ಹೋದು ಡೈಲಿ ಮೀಪುನ್ ಕಡಲ್ ಪಂಡ ಕಡಲು ಭಾರಿ ಖುಷಿ ಅಪ್ಪಗ ಅರ್ಥಂಡೆ ಒಂದು ತಪ್ಪಾದ ಬೋದು ಏರ್ಲಿಜ್ಜನ ಜಾಗ ಇರ್ಬೋದು ಬ್ಯಾಗ್ನು ಪುರೇಪಲ ದೀಪಲಕ್ಕೊಂದು ಶೆಲ್ಪ್ ಉಡ್ದಿಲ್ಲಕ ಪುರ ಮರಟು ಪುರ ತಿಕ್ಕದು ಡ್ರೆಸ್ ಪುರ ದೇಪನ್ ಪೊದ್ ನೀರು ಲಾಗಿದು ಬಚ್ಚಿದು ಪೂರ ಹಾಪುಡು ಆದೇನದಕ್ಕ ಸೀದ ಬತ್ತದು ಬಡಾಪುನ್ ಮಧ್ಯಾಹ್ನನಾಗ ಏರ್ಲಿಜ್ಜನ ಜಾಗ ಉಪ್ಪು ಎಂಕಲ್ ಪಿರ ಪೋದು ಪೆಲಕಾಯಿ ಓಲುಂಡು ಕುಕ್ಕು ಓಲುಂಡು ಬೊಂಡ ಪೂರ ರಾಶಿ ಪಾಡು ತಿಂದದು ಎಡ್ದಕ್ಕ ಪಿರ ಒಂಚೂರು ಜೆತ್ತದು ಪಿರ ಮೀದು ಪಿರ ಅಂಚನೆ ಶಾಲೆ ಬಿಡ್ದು ಬತ್ತಿಲ್ಲ ಕಡೆ ಬರೋದಿತ್ತ ಗೊತ್ತಾನಾಗ ಮಾತ್ರ ಇಲ್ಲಾಡು ಗೊತ್ತನಾಗ ಇಲ್ಲಾಡು ಸರಿ ನೀ ಪದೇ ಸಮ್ಮ ಅನ್ಸನ 6 ದಿನ ಇಡೀ ಬಂದಿ ಮತ್ತೊಂದು ವಿಷಯ ಎಡ್ಡೆ ಉಂಟು ಮಾತಲ್ಲೊಂಡು ನೆಟ್ ತಿನ್ಕಂದ ಅವನುಂಡು ಅಂಡ್ ನಮಗೆ ಏತು ಬೋರ್ಡ್ ಆತೇತಿ ನೋಡು ಇಂಕ ದಾದ ಮಾತ ಬೋರ್ಡ್ ಪೂರ ತಿಂದಾಂಡಿ ಅನ್ ಅವ್ರ ಟೇಸ್ಟ್ ಮಂದಾನು ಬಾರಿ ಎಡ್ಡೆ ಎತ್ತುಂಡು ಥ್ಯಾಂಕ್ ಯು ಸರ್ ಸೂಪರ್ ಎತ್ತುಂಡು ಕೊರ್ಲಿ ಅಕ್ಲೆ ಅವೇ ಈರ್ ಕೊರಡೊಂದು ಇಜ್ಜಿ ಅಕ್ಲೆ ಇದೆ ತೊಂದ್ರೆ ಎಡೆ ಫೋನ್ ಅಂದಾಂಡ ಅವಿ ತಡೆಗೆ ಮಾಯಂಗ ಓಕೆ ಲೆಟ್ಸ್ ಗೆಟ್ ಬ್ಯಾಕ್ ಟು ವರ್ಕ್ ಈತ ಲವ್ ಉಪ್ಪುನಾಗ JP ತುಮಿನಾಡ್ ಅವರೇ ನಿಮ್ಮ ಜೀವನದಲ್ಲಿ ನಿಜವಾದ ಲವ್ ಯಾರು ಯಾನು ಅವೇ ಪಂಡತೆ ಮಸ್ತ್ ಬೇಲೆ ಮಲ್ತದ ಪೋಂದಿತ್ತೆ ಪಂಡ ಟಯರ್ದ ಐರ್ದ ಬಕ್ಕ ಪೇಂಟ್ದ ಅಂಚ ಅರ್ಥಂಡೆ ಅಪ್ಪಗ ಎಂಕೇರ ಒಂಜಿ ದಿನ ಪಂಡಿರಿ ಈ ಒಯ್ಟ್ಲ ಸಕ್ಸಸ್ ಆಪುಜ ದಾಯಕ ಪಂಡ ಈ ಒಂಜಿಟ್ಟು ಉಂಟುದ ಆ ವಿಷಯನ ಕಲ್ತೊಂದಿಜ್ಜ ಏನು ಅರ್ಥಂಡ ಐಟಿ ನೆಮ್ಮದಿ ನಾಡುಜ ಹೇಳ್ದಂಡ ನೀ ಕವ್ವತ್ತಿ ಮಂತೊಂದು ಪುನಃ ಕೆಲಸ ನಿನ್ನ ಹತ್ತು ನಿಕ್ಕನಿಸರ ಸ್ಟಾರ್ಟ್ ಹಾಕೊಂಡು ಅಪ್ಪ ಈ ಒಂಚೂರು ತೂದು ನಿಂದ ದಾದಂಡು ಇಕ್ಕದಾದ ಬೋರ್ಡ್ ಬಂದು ಈ ಅವೇನು ಚಾಯ್ಸ್ ಈ ಮಂತ್ ಎಡೆಪೋ ಅಲ್ಪ ಮಸ್ತ್ ಟೈಮ್ ಉಂಟು ಜನ ಬಾರಿ ಇಂಪಾರ್ಟೆಂಟ್ ಜನ ಇನ್ ಲೈಫ್ ಅಂದ್ ಎನ್ನು ಏಜ್ಡ್ ಜನ ಎನ್ನ ಡೇಟ್ ಅಣ್ಣನ ಸ್ಥಾನ ಪುನರ್ ಅಪ್ಪಗ ಆರ ಪನ್ನಾಗ ಎಂಕ್ ಡ್ರಾಮಾಗ ಬತ್ತದ ಏನಾದ್ರು ಬೊಕ್ಕೆ ಎಂಕ್ ಕಷ್ಟ ಇರ ಸ್ಟಾರ್ಟ್ ಅನ್ ಫಸ್ಟ್ಗೆ ಅವು ನಿದ್ರೆ ಗಜ್ಜರು ನಾವು ಒಂದು ಪೂರ ಫಸ್ಟ್ ಖುಷಿ ಅಂಡು ಅದಕ್ಕೆ ಪೋಪುನ ಓವೋ ಊರಿಗೆ ಪೋಡು ಆತು ಪಿರ ಅಲ್ತರದ ಬನ್ನಗ 8 ಗಂಟೆ ಪಿರ ಬಯ್ಯನಾಗ ರೆಡಿ ಆಡು ಪೂರ ಚೇಂಜ್ ಆಂಡು ಬದುಕು ದಂದುವೆ ಚೇಂಜ್ ಆಂಡು
ಅಪ್ಪ ಆಯ್ರ ಸ್ಟಾರ್ಟ್ ನಾನು ಎಂಕ್ ಐಟ್ ಖುಷಿ ತಿಕ್ಕರ ಸ್ಟಾರ್ಟ್ ಮಾಡ್ತಾನೆ ಬಂಗ ಎಂಚಿನ ಆಡಲ್ಲ ಐಟ್ ಒಂಜಿ ಖುಷಿ ಉಂಡು ಓಲ ಅಪ್ಪ ಕಾಣಿಸಿ ನಾ ಮನ್ಪೆರ ಒಪ್ಪುನಿ ಅನ್ನೊಂದೇನು ಎನ್ನ ಕೆಲಸ ಮನರಂಜನೆ ಕೊರ್ಪುನ ಎಂಟರ್ಟೈನ್ಮೆಂಟ್ ಮನ್ಪುನ ಎನ್ನ ಕೆಲಸ ಐಟಿ ಅನ್ನು ಐಟ್ ಉಂತುನ ಇಂಕ ಮಸ್ತ್ ತಿಕ್ಕ್ಯಾರ ಶಾಟಾನ್ ಅಂಚನೆ ಈ ಲವ್ ಪನ್ಪುನ ಪೂರ ಉಂಡತೆ ಪೊನ್ನಡ ಪಂಡದ ಲವ್ ಮನ್ಪುನ ಎನ್ನ ಅಂದಿಟ್ಟು ಆ ಟೈಮ್ ಇಜ್ಜಿ ಅರ್ಥನೆ ತೂಪುನು ಒಂದ್ ಸೈಡ್ ಅಕ್ಲಿ ಗೊತ್ತೇ ಪುಜಿ ಏನು ನಮ್ಮ ದೋಸಿನಕ್ಲ ಒಂಜಿ ಏತ್ ಅವು ದಾದ ಗೊತ್ತುಂಡೆ ಒಂಜಿ ಬುಡ್ದು ಪಂತಿನೆಜ್ಜಿ ಗೊತ್ತೇಜಿ ಪಂಡ ದೋಸ್ತಿನಕ್ಲ ಒಟ್ಟಿಗೆ ಉಪ್ಪುನಗ ಮಾತಿರಕ್ಲ ಒಂಜಿ ಲವ್ ಅತ್ತ ಪನ್ಪುನ ಒಂಜಿ ವಿಷಯ ಉಪ್ಪುನತ ಇಂಚ ತೂನಗ ಫಸ್ಟ್ ಎಲ್ಲೆಲ್ಲಿ ಉಪ್ಪುನಗ ಇಂಚ ಅದ ಅಲ್ಲಿ ಇಮೆಟಲ್ ಅಲ್ಲಿಂದ ತೋಚಿ ಇನ್ನು ಜೋಕುಲ್ನ ಗೊತ್ತಂಡೆ ಅವು ಮಾತೆರ್ಲ ಮಂತುಪ್ಪುನ ಮಾತಿರಕ್ಲ ಅಂಚ ಅನಿಸಿದುಪ್ಪುನ ಅವು ಆದ ಬತ್ತದ ಹಿಡ್ದು ಬೊಕ್ಕ ಯಾನ್ ಏಪ ನಿನ್ನ ಸೀರಿಯಸ್ ಆದ ಡ್ರಾಮಾದ ವಿಷಯ ಅಂದೆತ್ತಂದು ಎನ್ನ ರೈಟಿಂಗ್ ಉಪರದ ಆದ ಸೀರಿಯಸ್ ಅಂದೆತ್ತೊಂಡೆನ ಅವೇ ಟೈಮ್ ಶಾರದಾ ಆರ್ಟ್ಸ್ಗೆ ಯಾನ್ ಎಂಚ ಬತ್ತೇನ ಶಾರದಾ ಆರ್ಟ್ಸ್ದು ಎಂಕ್ ದಾದ ಒಂಜಿ ಸಾದಿ ಓಪನ್ ಆಡಿ ಎನ್ನ ಡೋರ್ ಓಪನ್ ಆಂಡ ಐಟ್ ಒಂಜಿ ಪೊಣ್ಣುಲ ಬತ್ತಲ್ಲ ನನ್ನ ಲೈಫ್ಗೆ ಅರ್ಥನೆ ಅವು ಆಣಿಯಡ್ ದಿನಿ ಮುಟ್ಟ ಉಪ್ಪು ನಾಲೆ ಎನ್ನ ದಾದ ಯಾನ್ ಅಪ್ಪಗ ಒಂಜಿ ನಾಟಕ ಬರೆದಿಜ್ಜಾಂಡು ಯಾನು ಸಿನಿಮಾ ಆ್ಯಕ್ಟ್ ಮಂದಿಜ್ಜಾಂಡು ಶಾರ್ಟ್ ಫಿಲ್ಮ್ ಮಂದಿಜ್ಜಾಂಡು ಯಾನು ಡ್ರಾಮಾಡ್ ಡೈರೆಕ್ಷನ್ ಮಂದಿಜ್ ದಾಲ ಮಂತಿಜಿ ದಾಲ ಅತ್ಯನ್ ಟೀಮುಡ್ ದಾಲ ಅತ್ತಪ್ಪ ಅಪ್ಪಗೆ ಎಂಕಲ ಸ್ಟಾರ್ಟ್ ಆಯ್ತು ಐಡ್ದಕ್ಕೆ ಇನಿ ಮುಟ್ಟ ದಾದ ಅದುಲ್ಲ ನಾನು ಐಕ ಪೂರ ಅಲ್ಲ ಒಂಜಿ ಪಾಲುಂಡು 14 ನನ್ನ ಪಟ್ಟಾಭಿಷೇಕ ಒಂದು ಪಟ್ಟಾಭಿಷೇಕ ಐಕ ದಾದ ಅನ್ಕೊಂಡು ಸ್ವಯಂವರ ಸ್ವಯಂವರ ಮಸ್ತ್ ವೈವಾಹಿಕ ಜೀವನಕ್ಕೆ ನಮ್ಮ ಜೀವನದ ಇನ್ನೊಂದು ಸೆಕೆಂಡ್ ಇನ್ನಿಂಗ್ಸ್ ಇದು ಕ್ರಿಕೆಟ್ ಇಷ್ಟತೆ ಅದ್ರ ಪಕ್ಕದ ಆಡಬಿಟ್ಟು ನಮ್ಮ ಅವು ಸ್ವಯಂವರ ವೈವಾಹಿಕ ಇನ್ನ ಸೆಕೆಂಡ್ ಇನ್ನಿಂಗ್ಸ್ ನನ್ನ ಸ್ಟಾರ್ಟ್ ಆಯ್ತು ಯಪ್ಪ ಸದ್ಯಕ್ಕೆ ಬೇಗಡ 26 ಡೇ ಅರ್ನ ಕುದರ್ ಮನೆ ಒಂದು ಕೆಲಸ ಅನ್ಕೋಗ ನಮ್ಮಕ್ಕ ಅಂತ ಅಕ್ಲ ಇಲ್ಲ ಕೆಲಸ ಕೊಡೋಣ ಸೊ ಖಾಲಿ ಯಾನ ಕೇಂದು ಬೈಜ್ ಪಂಡ ಇವರು ಆಲ್ರೆಡಿ ಸೆಟ್ ಆತಾರೆ ವೈವಾಹಿಕ ಜೀವನ ನನ್ನ ಕಾರ್ದಿಯೋಡು ಅನ್ನ ಮಾತ ಕಂಡರಿಯಲ್ಲಿ ಮನ್ಪುನ ಬೇಲೆ ಆಲ್ರೆಡಿ ಮಂತೊಂದುಲ್ಲ ಯಾನರಡ ಕೇಂದ್ರಿ ಅಂದ್ ಪಂಡ ಏನಿತ್ತು ನೀ ಪನ್ಪೆನ ಇಜ್ಜ ಅವು ಒಂಜಿ ಗೊತ್ತಿತ್ತಂಡ ಅರೆಗುಲೆಡ್ ಪಂಡದಾಂಡ್ ಈತ ಟೈಮ್ ಉಡೆ ಮಸ್ತ್ ಚೆನ್ನಾಗಿ ಗೊತ್ತಾದ ಉಪ್ಪುಂಡು ದಾದ ಪಂಡ ಈ ಜನ ಒಂಜಿ ಮೆಸೇಜಿಗೆ ರಿಪ್ಲೈ ಕೊರ್ಪುಜಿ ಏತೋ ಜನ ಅರ್ಥಂಡೆ ಓಲು ಸಿನಿಮಾ ರಿಲೀಸ್ ಆತನ ಅಲ್ತರ್ದು ಇಡೇ ಮುಟ್ಟದಲ್ಲ ಬೋಡೇನದು ಮೆಸೇಜ್ ಉಂಡು ಅಂಡ ಇರೆಗ್ ಸಿನಿಮಾ ಎಡ್ಡೊಂಡು ಪಣ್ಣೆ ಇಜ್ಜಿ ಯಾನ್ ಕೊರ್ಪುಲ್ನ ಇಜ್ಜಿ ಯಾನ ಮೆಸೇಜ್ ರಿಪ್ಲೈ ಕೊರ್ಪುಲ್ನ ಇಜ್ಜಿ ಎನ್ನ ಸಿನಿಮಾಗೆ ಏರ್ ಮಾತ ಎಡ್ಡೊಂಡು ಸಿನಿಮಾದ ಬಗ್ಗೆ ಏರ್ ಮಾತ ಪಾತಿರ ಅಕ್ಲಿಗೆ ಅಪ್ಪಗನೆ ರಿಪ್ಲೈ ಕೊರ್ಪೆ ಐದಕ್ಕಲು ಒಂಜಿ ಎಕ್ಸ್ಟ್ರಾ ಬೇತ ಮೆಸೇಜ್ ಪಡಲ್ಲ ಐದು ಬೊಕ್ಕ ಅಕ್ಲಡೆ ಯಾನ ಚಾಟ್ ಮಂದಿನ ಹಿಸ್ಟ್ರಿ ಇಜ್ಜಿ ನಮ್ಮ ತಂದೂರ್ದು ಹೋಯ್ ರಿಟರ್ನ್ ಬ್ಯಾಕ್ ಟು ಅವರ್ Kia Seltos. ರಿಟರ್ನ್ ಗಾಡಿ ಇದು ಸ್ವರ್ಣ ಪ್ರೆಸೆಂಟ್ಸ್ ಟಾಕ್ ಆನ್ ವೀಲ್ಸ್. ಸ್ವರ್ಣ ಬಂದಾಗ ನಮ್ಮ ಸ್ಪಾನ್ಸರ್ಸ್, ನಮ್ಮ ಟೈಟಲ್ ಸ್ಪಾನ್ಸರ್ಸ್, ದೇ ಆರ್ ವೆರಿ ವೆಲ್ ನೋನ್ ಫಾರ್ ದೇರ್ ಗೋಲ್ಡನ್ ಆರ್ನಮೆಂಟ್ಸ್. ಯಾಕಂದ್ರೆ ಬಂಗಾರಗೋಸ್ಕರ ಮಸ್ತ್ ಫೇಮಸ್ ಉಳ್ಳೆ ಇದನ್ನ ಜೀವನದ ಗೋಲ್ಡನ್ ಮೊಮೆಂಟ್. ಈ ಸೂಫ್ರಮ್ ಸೋತ ಒಂಜಿ ಹಿಟ್ ಆಚಿನ ಅಫ್ಕೋರ್ಸ್ ಅವು ಗೋಲ್ಡನ್, ಡೈಮಂಡ್, ಪ್ಲಾಟಿನಮ್ ಐಕ್ ದಾದ ಪಂಡಲ ಅವು ಐಕ್ ಐ ಥಿಂಕ್ ಸರಿ ಸಟ್ ಇಜ್ಜಿ. ಬಟ್ JP ಅಣ್ಣನ ಲೈಫ್ ಡೇ ಇದು ಎನ್ನ ಲೈಫ್ ದ ಗೋಲ್ಡನ್ ಮೊಮೆಂಟ್. ಅವು ಎಲ್ಲ ವಿಚಾರ ಎಂಕ್ ಬೋರ್ಡ್ ಏನು ಫಸ್ಟ್ ಬರಿತಿನ ಡ್ರಾಮಾ ಎನ್ನ ಊರುಡು ಪ್ರದರ್ಶನ ಆನಾಗ ಆ ಊರುಡು ದಿಕ್ಕಿನಂಚಿನ ರೆಸ್ಪಾನ್ಸ್ ಹೆಂಗೆ ಫಸ್ಟ್ದ ಓಕೆ ಅರ್ಥಂದ್ರೆ ಅಲ್ತ್ರದ್ದು ಬೊಕ್ಕೆ ನನ್ನ ಜರ್ನಿ ಸ್ಟಾರ್ಟ್ ಹಿಂಗೆ ನಂಬಿಕೆ ಬರ್ತೀನಿ ಎನ್ನ ಊರ್ದಕ್ಕೆ ನಾ ಫಸ್ಟ್ ಸಪೋರ್ಟ್. ಸೊ ಏರ್ ಪೊಕ್ಕಡೆ ತಿರ್ನ ಪುದರ್ಗ್ ತುಮಿನಾಡಿಂದ ಸೇರ್ಪ ಒಂದು ಅವೇನು ಇನ್ನೀಗ ನ್ಯಾಷನಲ್ ಲೆವೆಲ್ ಮಟ್ಟ ಕೊಂತಿನತೆ ಅವು ಇರ್ನ ಊರಿಗೆ ಕೊರ್ನಂಚಿನ ನೀ ಥ್ಯಾಂಕ್ ಯು ಅಂದೇನೆ ಅಂತ ಎನ್ನ ಏಪಲ ಊರುಡು ಎನ್ನ ಒಂದೇ ಪುದರಡು ಊರು ಪೋಪುಜಿ ತುಮಿನಾಡು ಪನ್ಪುಣ ಎಂಕ್ ಇರ್ನೊಟ್ಟಿಗಿರ್ನ ಊರಿತ್ತಂದು ಇರ್ನ ಪುದರ್ದೊಟ್ಟಿಗಿರ್ನ ಊರ್ಲ
ಅಂಚೆನ ಒಟ್ಟಿಗೆ ಬರೋದು ಬಟ್ ವೆರಿ ಇಂಪಾರ್ಟೆಂಟ್ ಆ ಊರ್ದಕ್ಲೆಗೆ ಇನಿಕ್ಲ ಇರ ಮೋಕೆ ಏನ್ ಎಕಡೆ ನಿಂಚು ತೂವೆ ತುಮಿನಾಡ್ದ ಮಿತ್ತಿರಗೆ ಮಸ್ತ್ ಮೋಕೆ ಉಂಡು ಅದೇ ನಂದು ಸೊ ಇರ್ನ ಜೀವನಾಡು ಒಂಜಿ ಎಸ್ ಅಫ್ ಕೋರ್ಸ್ ನಮ್ಮ ಜೀವನಾಡು ಯಾಪಗ್ಲ ಎಂಡ್ ಮುಟ್ಟು ಉಪ್ಪು ಕಡೆ ಮುಟ್ಟಲು ಉಪ್ಪು ನಮ್ಮ ಪಪ್ಪ ಅಮ್ಮ ಅಕಲ ಆಶೀರ್ವಾದ ಅಕಲ ಪ್ರೀತಿ ಅವೇನ್ ಬುಡ್ದು ಇರ್ನ ಜೀವನಾಡು ಎನ್ನ ಒಂಜಿ ಜೀವನಾಡು ಎಂಡ್ ಮುಟ್ಟು ಉಪ್ಪು ನಂಚಿತ್ತು ನಂಜಿ ಬಂದ ಒಂಜಿ ಸಂಬಂಧ ಅವು ಫ್ರೆಂಡ್ಸ್ನಾಗ ಮಸ್ತ್ ಉಳ್ಳೇರು ಅವು ಅಂಚನೆ ಹೊರ್ತುಂದು ಬೈದೆ ನನಗೆ ಏಪಾಗಲೇ ಇಂಚನೆ ಬೋರ್ಡ್ ಬಂದ ಅನಿಸಿದ್ ನನ್ನ ಅವೇ ಏನ್ ಪುದರ್ ಪಣಂದೆ ಕಡೆ ಇಂಚ ಪಂಡೈತೆ ಅಲ್ಲಿ ಪಂಡ ಏನ್ ಅಲ್ಲಿ ಬನ್ನಾಗ ಹಿಂಗ್ ತಿಕ್ಕನಾಗೆ ಅಂದ ಅಲ್ಲಿ ಹತ್ತು ಅರ್ಥಂಡೆ ಪಂಡ ಈತ ಜವಾಬ್ದಾರಿ ಜನ ಹಿಂಕ್ ಅರ್ಥಂಡೆ ತಿಕ್ಕದ ಐನಿರ್ದು ಬೊಕ್ಕ ಕಂಪ್ಲೀಟ್ ಹೆಂಗ್ ಒಂದ್ ಸಪೋರ್ಟ್ ಅದು ಉಂಟು ದಿನ ರೀತಿಯಿಂದ ಅದೇ ಜೀವನ ಒಂಜಿ ಪೊಣ್ಣು ಬತ್ತಿ ಬೊಕ್ಕ ಜೀವನ ಚೇಂಜ್ ಆಪೋನು ಪನ್ಪನೈಕ್ ಒಂಜಿ ಉದಾಹರಣೆ ದಿರೇನ್ ಕೊರಲಿ 100% ಆತ ಸಪೋರ್ಟ್ ಅದು ಉಂಟು ದಿನ ಉಂಟದು ಈತು ವರ್ಷ ಒಂಜಿ ವ್ಯಕ್ತಿಡ ದಾಲ ಆ ಒಂದು ಇಜ್ಜಿ ಅರ್ಥಂಡೆ ಆಂಡ ಇಲ್ಲದಕ್ಲೇನು ಎದುರು ಪಾಡೊಂದು ಇಜ್ಜಿ ಅದನ್ನ ಮನ್ಪೆ ಜನ ಅದನ್ನ ಮನ್ಪೆ ಯಾನು ಎತ್ತೋ ಸಲ ಯಾನು ಒಂದೆಡ್ದು ಪಿಡೈ ಪೋಪು ನಡೀತೆ ಪಂಡ ಹಿಂಗ ಆ ಒಂದು ಪಂದ್ ಅಂಡ ಇಜ್ಜಿ ಈ ನೇನೆ ಮನ್ಪೋಡ ಇನ್ನು ಒಂದು ಇಡೇ ಮುಟ್ಟೆನೊಟ್ಟಿಗೆ ಉಂಟು ದಿನ ಅದು ಏನ್ ಆಳು ಇಂಚನೆ ಒಪ್ಪೋಡು ಪಂದ್ ಏನು ಏಪಗ್ಲ ಇಲ್ಲದಕ್ಕೂ ನೆರ್ತಾರ ಏಪಣ್ಣ ಇಲ್ಲದಕ್ಲೆ ನೆರ್ತಿಜೇರು ಅಂಡ್ ಅಕ್ಲೆಗೆ ಒಂದು ಡೌಟ್ ಅಂದ್ ಏಪ ಮಾರ ಏಪಣ ಒಂದಿತ್ತೇರು ಅವಾಗ ಇರಾಗ ಎಂಚ ಫೀಲಿಂಗ್ ಆಗೋದು ಬೇಜಾರ ಒಂದಿತ್ತು ಬೇಜಾರ ಹಾಕೊಂಡದ್ದು ಅಕ್ಲ ತಪ್ಪತ್ತು ಅಕ್ಲ ಕಾತು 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 ವರ್ಷ ಪೋಂದೇ ಉಂಡದ ಒಂದು ಏಪಾಯರ ಅಂತ ಬಗ್ಗೆ ಇಂಚಕ್ಕೆ ಏನಾಗ ಹೆಂಗ್ ಮಸ್ತ್ ಬೇಜಾರ ಅಂತ ಹತ್ತು ಮಾರ ಈ ಫಿಲ್ಮ್ ಉಪ್ಪುನೊಂದು ಎಂಗಳು ಮಾತಾಡಕ್ಕೆ ಏನಾಗ ಎಂಗಳು ಪನ್ಪ ಅಂಡ್ ಈ ಓಲ ಫಿಲ್ಮ್ ತೋಜೊಂದು ಇಜ್ಜ ಪಣ್ಣಾಗ ಬೇಜಾರ ಆಯ್ತು ಏನ್ ಕೆಲವೊಂದು ಫಿಲ್ಮ್ ಯಾಕೆ ಮಂದೆ ಯಾಕೆ ತೂತಿಜೀರು ಅವು ಗೊತ್ತಿಲ್ಲ ಅದು ಪೂಜಿ ಅರ್ಥಂಡೆ ಅವ ಏನ್ ಕಾತೊಂದಿತ್ತು ಒಂಜಿ ಬರೋಡೇನ ಲೈಫ್ ಒಂಜಿ ಬರೋಡು ಇತ್ತೊಂಜಿ ಸೂ ಫ್ರಮ್ ಸೋ ಮನ್ಪುನ ನಿನ್ನ ಲೈಫ್ದ ಭಯಂಕರ ಮಲ್ಲೊಂದು ಆಗ್ತೇನ ಎಂಕೆ ಏನಿತ್ತು ಮುರ ನಿನ್ನ ನಾಟಕ ಫಿನಿಶ್ ಮಂತೆ ಎಂಕ ಐತ ಒಟ್ಟಿಗೆ ಬದುಕುನ ನಿಂಗೆ ಇಷ್ಟ ಅವೊಂಜೆನ್ನ ಚಾಲೆಂಜ್ ಎಂಕಿ ದಿನ ತಂದು ಕೊಡ್ತೀರಿ ಅವನ್ನ ಜವಾಬ್ದಾರಿ ಐ ಮೀನ್ ಫಿನಿಶ್ ಮಾಡ್ಬೋಡಿ ಅರ್ಥಂಡೆ ಒಂದೇ ನಾನು ಎಲ್ಲೆಲ್ಲೆಲ್ಲೆಲ್ಲೇ ಫಿನಿಶ್ ಮಾಡ್ದು ಪೋಪನ ಅಂತಂದೆ ಏನ್ ಸೂ ಫ್ರಮ್ ಗೋಸ್ಕರ ಏನ್ ಪೂರ ಬುಡ್ದು ಕುಲ್ದಿನತ್ತಿ ಏನ್ ಡ್ರಾಮಾ ಬರೇ ಒಂದೇ ಎತ್ತೆ ಡ್ರಾಮಾ ಹೊಲ್ತ ಒಂದೇ ಎತ್ತೆ ಅರ್ಥಂಡೆ ಒಂದು ಪೂರ ಇತ್ತನೇ ಬದುಕು ಸೊ ಎಸ್ ಎಂಕ್ ಇಂಚೆಲ್ಲ ಗೊತ್ತುಂಡು ಈ ದುಂಬುಲ ಇಂಚೆನೆ ಇತ್ತಿನ ಇಷ್ಟೆಲ್ಲ ಅಂಚೆನೆ ಇಲ್ಲ ಮಸ್ತ್ ಸಿಂಪಲ್ ಅದುಲ್ಲ ಯಾಕಂದು ಬಾಕಿ ದಾಖಲೆಗೆ ಪನ್ಪುನ ಜಾಸ್ತಿ ಯಾನಲ್ಲ ಒಂಜಿ ಕಲ್ಪನೆ ಅಂಚಿತ್ತಿದ ಒಂಜಿ ಫೇಸೆ ಸೊ ಒಂಜಿ ನಮಕ್ ಒಂಜಿ ಸಕ್ಸಸ್ ತಿಕ್ಕನಾಗ ಅತನ ನಮ್ಮ ಒಂಜಿ ಸ್ಟೇಜ್ಗೆ ಎತ್ತನಾಗ ಸಿಂಪಲ್ ಆದು ಪೋಡು ಹಂಬಲ್ ಆದು ಪೋಡು ಅಂದಾನಾಗ ಈರ್ ಫಾಲೋ ಮಲ್ಪುನ ಇರ್ನ ಮೂಲ ಮಂತ್ರ ದಾದೆ ಯಾನೆ ಎಂಚೋಲ್ಲ ಎಂಕೆ ಎಂಚ ಒಪ್ಪೇರ ಆಸೆ ಉಂಡ ಅಂಚನೆ ಒಪ್ಪುನೆ ಅನ್ ಅರ್ಥಂಡೆ ದುಂಬುಲ ಅಂಚನೆ ಇತ್ತೆ ಒಂಜಿ ಆತು ಚೇಂಜ್ ಆತನ್ ಪಂಡೆ ದುಂಬು ಎಂಕಿ ಯಾನ್ ಪಾಡ್ನ ಡ್ರೆಸ್ ಪಾಡೊಂದು ಪೋನಿತ್ತೇನ್ ಇತ್ತೆ ಒಂಜಿ ಆತು ಪನ್ಪೇರು ದೋಸ್ತಿನಕ್ಲು ಬೋರ್ಡ್ ಆಪುಡು ಪಂಡ ಯಾಡೆ ಫೋನಾಗ ಇಂಚಿನ ಡ್ರೆಸ್ ಪಾಡು ಓಕೆ ಅದ್ ಮಾತ್ರ ತಂದು ಇರೊಂಜಿ ಕಡೆಗೆ ಗೆಸ್ಟ್ ಅದು ಫೋನಾಗ ಅಲ್ಪ ಗೆಸ್ಟ್ ನಾಗ್ಲ ಇರ್ನ ಮಿತ್ ಎಕ್ಸ್ಪೆಕ್ಟೇಷನ್ ಪುಣ JP ಬರೋದಿಲ್ಲ ಇಂಚನೆ ಬರೋಡು ಮಾರ ಎಂಕದಲ್ಲ ಜಾನಿತ್ತೆ ನಾನು ಬುಡ್ನೆ ಎನ್ನತಿಗೆ ಏನ್ ಪೋಪೆ ಡ್ರೆಸ್ ಪಾಡೋದು ಪಂಡ ನಾನು ಒಂಜಿ ಎಂಕ್ ಇಷ್ಟ ಡ್ರೆಸ್ ನೋಲ ಟೀ ಶರ್ಟ್ ಮಿನಿ ಅಂಡ ಅವು ಏಸಲ ಪಾಡೋದು ಎಂಕೆ ಗೊತ್ತು ಖುಷಿ ಅರ್ಥಂಡೆ ಅಂಡ್ ಇತ್ತೆ ಅಲ್ಪ ಅಲ್ಪ ತೂಯರ್ ದಿಕ್ಕು ನಡೆದವರ ದೋಸಿನಕ್ಲೆಗೋಸ್ಕರ ಬದುಕುನ ಜಾಸ್ತಿ ಹಿರಿಯರಿಗೋಸ್ಕರ ಬದುಕೊಂದಿಲ್ಲ ಅವು ಹಿರನ್ ಖುಷಿ ಇಡ್ದೀವಿ ಒಂದು ಮಸ್ತ್ ಖುಷಿ ಬಾಕಿ ದಕ್ಲಿನ ಖುಷಿ ಮಲ್ಪರ ದಾಲ ಅವು ಒಂಜ್ ಜಾವಡ್ ಮಾರೆ ಒಂದೊಂದು ಜಾವಡ್ ಅಂಚಿನ ವಿಷಯನೇ ಇಜ್ಜಿ ಸೊ ಇದು ಪೂರ ಪಾತೆರ್ನಾಗ ನಾನು ಕೇಂದ್ರ ಬರ್ತೀನಿ JP ಅನ್ನ ಲೈಫ್ ಪಡೆ ಒಂದಿಂದಾದ ಇನಿಕ್ ಒಂಜಿ ಮೋಸ್ಟ್ ವ್ಯಾಲ್ಯೂಯಬಲ್ ಇರೆನ್ನುನ ಒಕ್ಕ ಐತ ಒಟ್ಟಿಗೆ ಇದು ಪೂರ ಪಡೆ ಒಂದು ಬಂದಾಗ ಕೆಲವೊಂದು ನಮ್ಮ ಕಳೆ ಒಂದಿಲ್ಲ ಬರ್ಪ ಕಳೆ ಒಂದಿಂದಾದ ಕಳೆ ಒಂದಿನ ಮಸ್ತ್ ನೆನಪು ಇಜ್ಜೆ ಎಂಕೆ ಭಯಂಕರ ಒಂದೇನು ಕಳೆ ಒಂದ ಎಂಕೆ ಆನ ಏಪೆನ್ನ ರೂಟ್ ಚೇಂಜ್ ಮಲ್ತೇನು ಈ ಕಲೆ ತಂಚಿಗೆ ತಿರ್ಗಾದ ಆ ಪ್ರತಿ ಸಲ ಎಂಕ್ ಪಡೆ ಒಂದಿನ ಮಾತ್ರ ನೆನಪು ಒಪ್ಪನಿ ಎಂಕ್ ಒಂಜಾತ್ ವ್ಯಕ್ತಿನಗಳೇ ನಾನು ಪಡೆ ಒಂದೆ ನನ್ನ ಲೈಫ್ದ ಭಯಂಕರ ಮಲ್ಲ ಸಂಪತ್ತಾದ ಪಂಡ ಏನ್ ಒಂಜಾತ್ ಜನಕ್ಲೆ ನೆನ್ ಪಡೋದು ಇತ್ತ ಈರ್ ಕ್ಯಾಮರಾ ಆಫ್ ಆನ್ಲ ಒಂಜಿ ಲಕ್ಕ ಬರ್ತೀರಿ ನಮ್ಮ ಕ್ಯಾಮರಾದ ಇಲ್ಲಿತ್ತಲ್ಲ ಒಂಜಿ ಲಕ್ಕ ಬರ್ತೀರಿ ಯಾನ್ ಏನೇನು ಸಂಪಾದನೆ ಮಂದಿ ನಾವು ಅರ್ಥಂಡೆ ಎಂಕ್ ಎಂಜಾತ್ ಇಂಚನೆ ಮಸ್ತ್ ಜನ ತೆಗದೇರು ಏನ ಲೈಫ್ ಎಂಕ್ ಕೃಷ್ಣಾಜಿ ಮಂಜೇಶ್ವರ ಪನ್ಪುನಾರ್ ತಿಕ್ಕೇರು ಎನ್ನ ಬಾಲ್ಯದ ಮಲ್ಲನಾಗ ಪದ್ಮಣ್ಣೆ ಪನ್ಪುನಾರ್ ತಿಕ್ಕೇರು ಪ್ರಕಾಶಣ್ಣೆ ಪನ್ಪುನಾರ್ ತಿಕ್ಕೇರು ರಾಜ್ವೀರ್ ಶೆಟ್ಟಿ ಪನ್ಪುನಾರ್ ತಿಕ್ಕೇರು ಐಟ್ ನಮ್ಮ ಲೈಟರ್ ಬುದ್ದಾಡು ಒಂಜಾತ್ ಫ್ರೆಂಡ್ಸ್ ನಗಲ್ ತಿಕ್ಕೇರು ಎನ್ನ ಪ್ರತೀಕ್ ಅತ್ತವರ ತಿಕ್ಕೇರು ರಾಜೇಶ್ ಬಂದಿಯೋಡು ತಿಕ್ಕೇರು ಸೂರಜಾಲೆ ತಿಕ್ಕೇರು ಪ್ರಶಾಂತ್ ಅಂಚನ್ ಇಂಚ ಪಣೊಂದು ಪೂರ ಎನ್ನ ಸಂಪಾದನೆ ನೈಟ್ ಎನ್ನ ಪ್ರಕಾರ ಒಂಚೂರು ಹೆಲ್ತ್ ಬಂದಾಗ ನಿದ್ರೆ ಗಜ್ಜರ್ ದಿನ ತಿನ್ನಂದೆ ಕುಲ್ ದಿನ ಅವು ಊಲ ಗೊತ್ತಾಪುಜ ಪಂಡ ಕಲೆ ಒಂದಿನ ಬೇರೆ ಬರ್ಪುಜ ಗೊತ್ತಾಪುಜಿರೆ ಓಕೆ
ಅರ್ಥ ನೀರೊಂಜಿ ಈತಿ ಇಂಚ ಪತ್ತನಾಗ ಇರ್ನ ಐದು ದುಂಬು ದಾದ ತಿರ್ತು ಬೂರ್ದು ಇದೆ ಗೊತ್ತೇ ಅಭಿಷ್ ಅದೊಂದಿನ ಮಾತ್ರ ಇದೆ ಗೊತ್ತು. ಓಕೆ ನೆಕ್ಸ್ಟ್ ಇರ್ನ ಜರ್ನಿ ಇತ್ತ ನಮ್ಮ ಜರ್ನಿ ಇತ್ತ ಅಂತ ಬರ್ತು ಮಾಡಬಹುದು ಉಂಟುಂಡು ಬಟ್ ಇನ್ನ ಜರ್ನಿ ಅಂಚತ್ತು ನನಗ್ ಒಂದು ದುಂಬು ನಲ್ಲ ಲಾಂಗ್ ವೇ ಪಂಪರತಿ ನಲ್ಲ ಮಸ್ತ್ ಪೋಯರ್ ಉಪ್ಪುನ ಜರ್ನಿ ಅಂಡ್ ಎಂಕು ಲೈಕ್ ಯಾಪಲ ಎಂಕುಲು ಹಾರೈಸುವ ಏರ್ ಯಾನೆ ನಮ್ಮ ದುಂಬುದ ಎಪಿಸೋಡ್ ಸನಿಲ್ ಗೌತಮ್ ಎಲ್ಲ ಪಂಡೆ ನಿಕುಲ್ ಎಂಚ ಪನ್ನಾಗ ನಿಕುಲು ಎಲ್ಲಂಜಿ ಪೋದು ಮಲ್ತಿನ ಅಂಚಿತ್ತಿನ ಬೇಲೆಡ್ ನಿಕುಲ್ ಮಾತ್ರ ಎಂಕುಲ್ ಹೆಮ್ಮೆ ಪಡೆಪ ಪಂಡ ನಿಕುಲ್ ಅಂಚಿತ್ತಿನ ಒಂಜಿ ಪರ್ಸನಾಲಿಟೀಸ್ ಎಂಕ್ಲೆಗ್ ಯಾನ್ ಎಕಡ್ಲ ಬಂಡೆ ಇರ್ಬೋದು ಅಜಯ್ ದೇವ್ಗನ್ನೊಟ್ಟಿಗೆ ಅಕ್ಷಯ್ ಕುಮಾರ್ನೊಟ್ಟಿಗೆ ಅಕ್ಲೊಟ್ಟಿಗೆ ಪೂರ ಕುಲ್ಲ ನಮ್ಮ ಅಕ್ಲೇನ್ ಖಾಲಿ ಟಿವಿ ಪಿಕ್ಚರ್ ತೂತೀನಿ ನಮ್ಮ ಅಕ್ಲೇನ್ ತಿಕ್ಕೋನೆ ಜನ ಬೇತೆ ಹೇ ಅವಲಿ ಮಾರ JP ಅಣ್ಣನ ಒಂಜಿ ಬರಿಟು ಅಂತ ಅದು ಅಕುಲ್ ಫೋಟೋ ತೆತ್ತೊಂದುಲ್ಲೇರ್ ಬಂದಾಗ ಎಂಗ್ಲೆಗ್ ಅವ್ ಖುಷಿ. ಸೊ ಇರ್ನ ಜರ್ನಿ ನಲ್ಲ ಮಸ್ತ್ ಉಂಡು ನನ್ನ ಇರ್ನ ಡೆಸ್ಟಿನೇಷನ್ ಇರ್ನ ಜರ್ನಿ ಒಂಚಿಪ ಒಂದುಂಡು ದಾದಾ ಒಂದುಂಡು ರೈಟರ್ ಅದೊಂಜಾತ್ ಕತೆ ಪಂಡ್ರಂಡು ಡೈರೆಕ್ಟರ್ ಅದು ಒಂಜಾತ್ ಕಥೆನು ಜನಕ್ಲೆಗ್ ಎಂಚ ತೋಚ್ಪೋಡು ಹೊಸ ರೀತಿ ಪನ್ಪುನ ಒಂಜಿ ಬೇಲೆಂಡು ಆಕ್ಟರ್ ಅದೊಂಜಾತ್ ಎಡ್ಡೆ ಪಾತ್ರ ಮನ್ಪೊಡು ಬಂದು ಆಸೆ ಉಂಡು. ಸೂಪರ್ ಇರ್ ಮಂತಿನ ಚಿತ್ರ ಸಿನಿಮಾ ಒನ್ ಫಸ್ಟ್ ಪೊಸಿಷನ್ ಬರ್ಕೊಂಡು ಸೆಕೆಂಡ್ ಬರ್ಕೊಂಡು ಥರ್ಡ್ ಬರ್ಕೊಂಡು ನಾನು ಈತನ ಆಕ್ಟ್ ಮಂತಿನ ಪೂರ ಸೇರ್ದ. ಎಸ್ ಇಂಕ್ ಸಪ್ತಸಾಗರ ಬೊಕ್ಕ ನಂಬರ್ 1 ಸಪ್ತಸಾಗರ ಬೊಕ್ಕ ಸ್ವಾತಿ ಮುತ್ತಿನ ಒಲೆಯಾನೆ. ಓಕೆ ನಂಬರ್ 2 ಸ್ವಾತಿ ಮುತ್ತಿನ ಒಲೆಯಾನೆ. ಪಂಡ ಅವು ಎಲ್ಲೇ ಪಾತ್ರ ಅಲ್ಲ ಇಂಕ್ ಭಯಂಕರ ಏನಾಯ್ತ ಬಗ್ಗೆ. ನಂಬರ್ 3 ಪೊಸಿಷನ್ ಸೊ ಫ್ರಮ್ ಎಸ್ ಬರೋಡೆ. ಓಕೆ ಇರ್ನ ಫೇವರೇಟ್ ಡೈರೆಕ್ಟರ್ ಈರೇ ಒಂಜಿ ಡೈರೆಕ್ಟರ್ ಬಟ್ ಈರೆಗ್ ಒಂಜಿ ಡೈರೆಕ್ಟರ್ ಅಂತ ನನಗೆ ಸೂಪರ್ ಮಾರ ಇಂಕ್ ಫಸ್ಟ್ ದ ರಾಜ್ ಬಿ ಶೆಟ್ಟಿ. ಓಕೆ ಐದು ಬೊಕ್ಕ ದಿಲೀಶ್ ಪೋತನ್ ಕೈತಲ್ ಮೀಟ್ ಆದ್ ಜಿಮ್ಮೇರ ಕೈತಲ್ ಮೀಟ್ ಆದ್ ಮೇರೆ ಡೈರೆಕ್ಷನ್ ಏನ್ ತೂತಿನಿ. ಓಕೆ ಮೂಜಿನ ಸನಡೆ ಇಂಕ್ ಹೇಮಂತ್ ಸರ್. ಓಕೆ ಒಂಜಿ ಆಕ್ಟರ್ ಈ ರೀತಿ ಆಕ್ಟರ್ ಅಂದೆ ಸೊ ಈ ದುಂಬುಡು ತೂತಿನ ಆಕ್ಟರ್ ಅದಕ್ಕೂ ಇತ್ತೆ ನನ್ನ ನೆಕ್ಸ್ಟ್ ಬರ್ಪನಂಚಿನ ಆಕ್ಟರ್ಸ್ ಅದಕ್ಕೂ ಒಂಜಿ ನಂಬರ್ 1 ಪ್ಲೇಸ್ ಇಡೇರುಲ್ಲೆ ಇಂದೈತೆ ಎನ್ನ ಮಾತ್ರ ಅಂದೆ ಬೊಕ್ಕ ಪಂಡ್ರೆ ಬಣ ಮಸ್ತ್ ಏನೊಲ್ಲೇರು ಇಂಕ್ ಆಕ್ಟಿಂಗ್ ದೆಟ್ ಇಂಕ್ ಮಲಯಾಳಂದ ಸಿದ್ದಿಗ್ ಬಂದ್ ಒಂಜಿ ಆಕ್ಟರ್ ಉಲ್ಲೇರು ವಾ ಪಾತ್ರ ಎಡ್ತುನಗ್ಲಾರ ಆ ಪಾತ್ರ ಅದೇ ಜೀವಿಸುವ ಇಂಕ್ ಆಪುನು ಬೊಕ್ಕ ಮಸ್ತ್ ಆರ್ಟಿಸ್ಟ್ ನಕ್ಲು ಇಲ್ಲೇರು ಗೊತ್ತುನು ಮಾತಿರಗ್ಲ ಅಂಡ್ ಎಂಕ್ ಏಪಲ ಸಿದ್ದಿಕ್ ಪನ್ಪುನಾರು ಬೊಕ್ಕ ದಿಲೀಪ್. ಓಕೆ ಅರ್ಥಾನೆ ಇತ್ತದಂದ ಇಂಕ್ ಫಾದ್ ಭಯಂಕರ ಇಷ್ಟ ಫಾದ್ ಫಾಸಿಲ್. ಓಕೆ ಇದೊಂಜಿ ರೆಕಮೆಂಡೇಶನ್ಸ್ JP Thuminadu ರೆಕಮೆಂಡೇಶನ್ ಅಂತ ಒಂಜಿ ಡೈರೆಕ್ಟರ್ ಆಪುನ ಒಂಜಿ ಐನ್ ಸಿನಿಮಾ ತೂವೋಡು ಒಂದು ಇರ್ನ ಮಂಡೆಡಿತಂದ ಅವು ಸಿನಿಮಾ ಯಾಮನ್ ಪುರ ಕನ್ನಡ ಪೂರ ಓಲ್ಡ್ ಸಿನಿಮಾ ಪೂರ ಭಯಂಕರ ಸ್ಟ್ರೆಂತ್ ಇತ್ತಿನ. ಓಕೆ ಅರ್ಥಾಂಡ ಪುಟ್ಟನ ಕಣಗಲ್ನ ಅವ್ರನ್ನ ಸಿನಿಮಾ ಪೂರ ಮಸ್ತ್ ಓಲ್ ಡೈರೆಕ್ಟರ್ ಪಿಕ್ ಮಾಡ್ತಲೆ ಅರ್ಥಾನೆ ನಿಕಲ್ ಸಿನಿಮಾ ನತ್. ಓಕೆ ಏರೋ ಡೈರೆಕ್ಟರ್ಸ್ ಎಂಕ ಪುಟ್ಟನ ಕಣಗಲ್ ಬಾರಿ ಇಷ್ಟ ಅಂಚನೆ ಇರಗ್ ನಮ್ಮೇಟ್ ಕನ್ನಡ ಬಂದ್ಮೇಲೆ ಕೈತಳ್ಳು ಪುನ ಅಂಚಿಂದ ರಾಜಣ್ಣ ಗರುಡ ಗಮನ ಪೂರ ಏತು ವರ್ಷ ಕೊಡಲ್ಲ ಐತ ಬಗ್ಗೆ ಕಲ್ತೊಂದೆ ಪುಲೆ ಐತ ಸ್ಕ್ರೀನ್ ಪ್ಲೇದ ಐಡಿಯಾ ಅದು ಪಾಡು ಪೂರ ಒಂಜಿ ಕ್ಯಾರೆಕ್ಟರ್ ಬಿಲ್ಡ್ ಮಾಡ್ಕೊಳ ರೀತಿ ಅದು ಪಾಡು. ಓಕೆ ಐದು ಬೊಕ್ಕ ಹಿಂಗ್ ಮಲಯಾಳಂ ಒಂಜಿ ಕಂಪ್ಲೀಟ್ ಒಂದೇ ಚೇಂಜ್ ಮಾಡ್ತೀನಿ ಇಂಕ ದಿಲೀಶ್ ಪೋತಾನು ಅರ್ಧಂಡೆ ಅರ್ನ ಮಹೇಶ್ ಅಂಡೆ ಪ್ರತಿಗಾರಂ ಇಂಕ್ ಭಯಂಕರ ಇಂದಾಂಡ್ ಇನ್ಸ್ಪೈರ್ ಅಂಡ್ ಅವು ಅರ್ಧಂಡೆ ಮಹೇಶ್ ಅಂಡ ಪ್ರತಿಗಾರಂ ಒಂಜಿ ಊರದ ಕಥೆನ ಏತು ಈತಿಲ್ಲಿ ಕಥೆನ ಇಂಚ ಪನೋಲಿ ಊರ್ದಕ್ಲೆ ನಿಂಚ ತೋಜೋಲಿ ನಮ್ಮ ತೂತಿನ ಕ್ಯಾರೆಕ್ಟರ್ ಎಂಚ ಪೂಣು ಪನ್ಪುನೆ ಅಂತ ತೋಜ್ಪಾಂಡ್. ಓಕೆ ತೊಂಡಿ ಮೊದಲ ದೃಕ್ಷಾಕ್ಷಿ ಎಡ್ದು ಕುಂಬಳಂಗಿ ನೈಟ್ಸ್ ಒಂದು ಪೂರ ಮಸ್ತ್ ಕೈತಲಾಪನ ಅಂಚಿನ ಸಿನಿಮಾಲ್ ಪೂರ. ಓಕೆ ಸೊ ಎಸ್ ಸುಮಾರು ಪಾತೆರಿಯ ನಮ್ಮ ಅಂಡ್ ಇರ್ಲ ಸುಮಾರು ವಿಚಾರ ಎಂಕಲ್ನೊಟ್ಟಿಗೆ ಓಪನ್ ಅಪ್ ಮೇ ಬಿ ಅವು ಇರ್ ಆನ್ ಸ್ಕ್ರೀನ್ ಲ ಒಂಜೇ ಲಕ್ಕ ಆಫ್ ಸ್ಕ್ರೀನ್ ಲ ಒಂಜೇ ಲಕ್ಕ ಅವು ಐನೆಡ್ದವರ ಒಂದು ಸಾಧ್ಯ ಅಣ್ಣದ ನಾನು ಎನ್ನುವೆ. ಸೊ ಏರಿಗೆ ಬೇಜಾರು ಹಾಕೊಂಡಲ್ಲ ಏರಿಗೆ ಬೇಜಾರು ಅನ್ಕೊಂಡಲ್ಲ ಅಂತ ಮೂಲ ವಿಷಯ ಪಾತಿರ್ದಿಜ್ಜಿ ಇಜ್ಜಿ ಅತ್ತು ಒಂಜಿ ವೇಳೆ ಹಾಕ್ಲಿಕ್ಕೆ ಬೇಜಾರು ಆನಂದಾಂಡ ಅವು ಎಂಕ್ಲೆಗ್ಲ ಬೇಜಾರ ಇಲ್ಲ ಕಣೆ ದಯ ಬಂದಾಗ ಒಂದು ಇಂಟರ್ವ್ಯೂ ಒಂಜಿ ಖಾಲಿ ಡಿಸ್ಕಷನ್ ಏರೆಲ್ಲ ಟಾರ್ಗೆಟ್ ಮಲ್ತದ ಪಾತೆನ ವಿಚಾರ ತಪ್ಪಗ ದಾಯಿಗೆ ಮಾರೆ ಕುಲವೇನು ನಮ್ಮ ಒಂಜಿ ಇಂಟರ್ವ್ಯೂ ಪಾತೆರ್ಲಕ್ಕದೆ ತೊಂಜಿರು ದಾಯಿ ನಮ್ಮ ಮಿಸ್ಅಂಡರ್ಸ್ಟ್ಯಾಂಡ್ ಮನ್ಪಿರ ಬಂದು ನಂಗೆ ಒಂಜಿ ಬೇಜಾರು ಬಟ್ ಎನ್ನ ಪ್ರಕಾರ ಇರ್ನ ಮಿತ್ತು ಬೇಜಾರು ಮನ್ ಹೋಗ್ಲಿ ಏರ್ಲಿ ಜಲ್ಲಿ ತುಲೆ ಏರೇನು ಮೂಲ ಶೋರೂಮ್ ಕಂತ ದೀನಗನೆ ಮೂಲ ಖುಷಿಟು ಅಂತ ಸೇರಿದ ಜನ ತುನಾಗ ಏರ್ತಿರೇನು ಮೋಕೆ ಮಲ್ಪಿರ ಎಂದು ಎಂಕೆ ಆವೊಂದುಂಡು. ಸೊ ಆತ್ ಮಾತ ಪನೊಂದು ಇತ್ತೆ ಫೈನಲಿ ಕಾರ್ ಹಿಡ್ದು ಜಪ್ಪುನ ದುಂಬು ಟೋಕನ್ ವೀಲ್ಸ್ ಎಂಕಲ್ನ ಹೊಸ ಶೋ ಹೊಸ ಬೇರೆ ಎಂಕುಲ್ ಮನ್ಪುನ ಚಿತ್ರ ಶೋ ಈ ಹೊಸ ಶೋಗ್ ಈರ್ ಮೋಕೆದಿದು ಪ್ರೀತಿದಿದ್ದು ಬರ್ತಾರೆ ಎಂಕಲ್ ಒನಸ್ ಕೊರಿಯಾ ಅವು ದಾಲ ಮಲ್ಲ ವಿಷಯ ಐತೊಟ್ಟಿಗೆ ಎಂಕ್ಲೆಗೆ ಕುಡಲಂತ ಕೊರ್ಕ ಅಂದ ಆಸೆ ಇರ್ ಬರೋದಲ್ಲ ಒಂಜಿ ಗಾಡಿ ದೆಪ್ಪರುಂಡು ತೂವೊಂದಿಲ್ಲ ಅಂದೆ. ಸೊ ಎಸ್ ಈ ಕಾರಣ ತೂಯಾರು ಬಟ್ ಆಫ್ ಕೋರ್ಸ್ ಇರ್ನ ಬೊಕ್ಕ ಇರ್ನ ಆರ್ನ ಚಾಯ್ಸ್ ಅಂಚ SP ಕಸ್ಟಮ್ಸ್ ಎಂಕಲ್ನ ಒನ್ ಆಫ್ ದ ಸ್ಪಾನ್ಸರ್ಸ್ ಗಾಡಿ ದೆತ್ತೊಂದಿ ಬೊಕ್ಕ ಎಂಚ ಇರ್ನ ಲೈಫ್ ನೀರು ಕಸ್ಟಮ್ ಮಲ್ತೊಂದು ಪೋಯಾರ ಅಂಚ ನೀರ್ನ ಗಾಡಿನ ಕಸ್ಟಮ್ ಮಲ್ಪೊಡಂದಾಂಡ ಮೊಕಲ್ ನಡೆ ಪೋಲಿ ಬಟ್ ಬಿಫೋರ್ ದಟ್ ಎಂಕಲ್ ಒಂಜಿ ಕಡೆ ಗಿಫ್ಟ್ ಜೇಬೇನ ಥ್ಯಾಂಕ್ ಯು ವೆರಿ ಮಚ್
ಎಂಕ್ಲೆಗ್ ಏತ್ ಮಲ್ಲ ವಿಷಯ ಎಂಕ್ಲೆಗ್ ಮಾತ್ರ ಗೊತ್ತು ಇರಕ್ ಪಂಡ ಯಾವ ಪುರ ದಾಲೆ ಇಜ್ಜ ಇದು ಕೂಡ ಸಿಂಪಲ್ ಬಂದ್ಬಿಡ್ತಾರೆ. ಬಟ್ ಥ್ಯಾಂಕ್ ಯು ಫಾರ್ ಕಮಿಂಗ್. ಎಂಕ್ಲ ಖುಷಿ ಅಂಡ್ ಹೊಸ ರೀತಿದ ಒಂಜಿ ನಮ್ಮ ಕೇವಲ ಹೊಸತನ ತಿಕ್ಕೊಂದು ಪೋಡಂದ್ರೆ ನಮ್ಮ ಜೀವನ ಭಯಂಕರ ಹೊಸ ಹೊಸ ರೀತಿ ನಮಗೆ ಖುಷಿ ಖುಷಿ ಬದುಕೋಣ ಹೊಸತನ ಬರೋದು ಪೋಡು ಇಂಚ ಇರ್ನ ಜರ್ನಿ ಕಂಟಿನ್ಯೂ ಆನ್ ಪೋಪುಂಡ ಈ ಜರ್ನಿ ಎಲ್ಲ ಕಂಟಿನ್ಯೂ ಆಪುಂಡು. ಹೊಸ ಹೊಸ ಸಿನಿಮಾ ಬರ್ಪುಂಡು ಇರ್ನ ಹೊಸ ಹೊಸ ಕ್ಯಾರೆಕ್ಟರ್ಸ್ ಬರ್ಪುಂಡು ಎಂಕಲ್ನ ಜರ್ನಿ ಇಲ್ಲ ಹೊಸ ಹೊಸ ಎಂಕಲ್ ಸೆಲೆಬ್ರಿಟೀಸ್ ಕಂತ ಕುಲ್ಲದು ಅಕಲ್ಡ ಹೊಸ ಹೊಸ ವಿಷಯ ಎಂಕುಲ್ ತೆರೆಯುವ ಪ್ರಯತ್ನ ಮಲ್ಪ. ಬಟ್ ಈ ಒಂಜಿ ಕಾರ್ಯಕ್ರಮ ಇಡೆಗೆ ಮುಗಿತೊಂದಿಲ್ಲ ಇದಕ್ಕೆ ಸುಮಾರು ಮೆಸೇಜ್ ಮನ್ಪುನ ಕುಲ್ಪುರುಲ್ಲೇರ್ ಈ ರೈಕ್ ರಿಪ್ಲೈ ಮಲ್ಪುಜರ ವೆಡ್ಡೆ ವಿಷಯ. ಬಟ್ ಅಕ್ಲೆಗ್ ಒಂಜಿ ರಿಪ್ಲೈ ಇರ್ ಮನ್ಪುನ ಒಂದಾಂಡ ಯಾನ್ ಮೂಲ್ಪನೊಂದುಲ್ಲ ಈ ರಿಪ್ಲೈ ಮನ್ಪೊಲಿ. ನೀವು ನಿಜವಾಗಿಯೂ ನನ್ನನ್ನು ಅಷ್ಟು ಇಷ್ಟಪಡ್ತೀರಂತಾದ್ರೆ ನನ್ನ ಸಿನಿಮಾ ನೋಡಿ ಅಥವಾ ತೂಪೇರ್ ಈ ಒಂದು ಇಂಟರ್ವ್ಯೂ ಅನ್ನ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಕಮೆಂಟ್ ಮಾಡಿ ಮತ್ತೆ ಮತ್ತೆ ನೋಡಿ ನೋಡ್ತಾ ಇರಿ ಅಂಚದಲ್ಲ ಅಂತ ಪಂಡ ಏನ್ ಎಷ್ಟ್ ಜನಕ್ಕೆ ಏನ್ ಸಿನಿಮಾ ರಿಲೀಸ್ ಆದ ಮಸ್ತ್ ಜನ ಮೆಸೇಜ್ ಮಾಡ್ದಿರು ಮಸ್ತ್ ಇಷ್ಟ ಮಾಡ್ತದೆ ಅರ್ಥನ ಏನ್ ಎನ್ನ ಲೈಫ್ ಡೆ ಎನ್ನದು ಇಂಚಪುರ ನಡಪುಣ ಪನ್ ಎನ್ನ ಶೋ ಎನ್ನಂದಲ ಎನ್ನದು ಇಜ್ಜನ ಏನ್ ಇನ್ಸ್ಟಾಗ್ರಾಮ್ ಏನ್ ಅಂಚಪುರ ಆಪುಡ್ದು ಎಂಕ್ಲ ಗೊತ್ತಿಜ್ಜನ ಅರ್ಥಂಡೆ ಏನಕ್ಲೆ ಪುರ ಪಂಡ್ರೆ ಆತಿಜಿ ಮಾತಾಡಿರ್ಲ ಓಲ್ ಮಾತ ಸಾಧ್ಯತೆ ಉಂಡು ಓಲ್ ಪ್ರೋಗ್ರಾಮ್ ಪೋದಪ್ಪನಾಗ ಅಲ್ಪ ಫಸ್ಟ್ ಬಂದು ಸಿನಿಮಾ ತೂಯಿನಕ್ಕೆ ಥ್ಯಾಂಕ್ಸ್ ಅಂಚನೆ ಮೆಸೇಜ್ ಮಲ್ದಿ ಜನ ಬೇಜಾರು ಮಲ್ಪೊಡ್ಚಿ ಒಂಜಿ ಆತ ಮೆಸೇಜ್ ಉಂಡು ಎಂಕ್ ಉಪ್ಪುನ ಟೈಮ್ ಸಿನಿಮಾದ ಬಗ್ಗೆ ಏನಾಯ್ತ ಪನ್ನೊಂದೆಪ್ಪ ಏರ್ ಮಾತ ಸಿನಿಮಾದ ಬಗ್ಗೆ ಪಾತಿರ್ತಾರೆ ಬೊಕ್ಕ ಏರ್ ಮಾತ ನಾನು ಇಷ್ಟ ಮನ್ಪೋರು ಏರ್ ಮಾತ ಸೂಪ್ರಮ್ ಸೋನ್ ಇಷ್ಟ ಮಲ್ದಾರು ಮಾತಿರ್ಲ ಈ ಇಂಟರ್ವ್ಯೂನ ತೂಲೆ ಲೈಕ್ ಮನ್ಪ್ಲೆ ಅಂಚನೆ ಒಂಜಿ ಆತ್ ಎಪಿಸೋಡ್ ಅದೊಂದು 100ನೇ ಎಪಿಸೋಡ್ಗೆ ಅಂತ ಬರ್ಪೆ ಕೂಡ 100 ಎಪಿಸೋಡ್ ಮುಟ್ಟಿ ತಪ್ಪಗೊಂಡು ಹೆಂಗ್ ಮಲ್ಪೊಂಡೆ. ಥ್ಯಾಂಕ್ ಯು ವೆರಿ ಮಚ್. ಸೊ ಎಸ್ ಸ್ಟಾಕ್ ಆನ್ ವೀಲ್ಸ್ ಸ್ವರ್ಣ ಪ್ರೆಸೆಂಟ್ ಸ್ಟಾಕ್ ಆನ್ ವೀಲ್ಸ್ ಇನ್ ಅಸೋಸಿಯೇಷನ್ ವಿತ್ SP ಕಸ್ಟಮ್ಸ್ ಅಂಚನೆ ಕ್ಯಾಮ್ ಲ್ಯಾಬ್ಸ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಅಂಚನೆ ಅವಿಕಾ ಪ್ರೊಡಕ್ಷನ್ಸ್ ರಡ್ಡಿ ಮಲ್ಲ ಪ್ರೊಡಕ್ಷನ್ ಹೌಸಸ್ ಒಟ್ಟಿಗೆ ಸೇರಿದು ಕೊಲಾಬ್ರೇಷನ್ ಮನ್ನಚಿದ ಶೋ ಸೆಕೆಂಡ್ ಎಪಿಸೋಡ್ ಮುಗಿಪರಿಷ್ಟೆಜ್ಜಿ ಬಟ್ ಮುಂಜಿನ ಎಪಿಸೋಡ್ ಪೋಡು ಜರ್ನಿ ಮಸ್ಟ್ ಗೋ ಆನ್. ನಮ್ಮ ನೆಕ್ಸ್ಟ್ ಎಪಿಸೋಡ್ ತಿಕ್ಕ ಆತ್ನೇಟ ಕೂಡ ಅಂದು ಎಪಿಸೋಡ್ ತೊಂದು ಪ್ಲೇ. ಥ್ಯಾಂಕ್ ಯು ವೆರಿ ಮಚ್.